ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಅಸ್ತ್ರ ಗ್ರೂಪ್. ನಾಗನಡೆ, ಬಲಿಪಬಾಯಿ, ಸರ್ಪಮಂಡೆ, ಪಂಚವರ್ಣದ ಪುಂಚದ ಮಣ್ಣು ನಮ್ಮ ಕಾರ್ಣಿಕದ ತುಳುವ ನೆಲ. ಈ ತುಳುವ ನೆಲಟ್ಟು ನಮ್ಮನ ಮಾತೆರೆಲ್ಲ ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಕಾಪುದೀದು ಕಾತೊಂದು ಬರ್ಪುನಂಚಿತ್ತಿನ ಕಾರ್ಣಿಕದ ಸತ್ಯಚಿತ್ತೋಳು ತುಳುವ ನಾಡದ ದೈವಳು ಅಕ್ಕಲ್ನ ಮೂಲ ನೆಲಕ್ಕೆ ಪೋವಡು ಆ ದೈವ ನಡೆತ ಕಾರ್ಣಿಕದ ಪೊಲಬಲೆ ನಮ ತೆರಿಯೊಂದು ಜಗತ್ತಿಗೆ ಪಟ್ಟೋಡು ಪನ್ಪನಂಚಿತ್ತಿನ ಮಲ್ಲ ಅಂಗಡಿ ನಮ್ಮ ಟಿ ವಿ ಕಠಿಣಂಚಿತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವ ನಡೆ ಕಾರ್ಯಕ್ರಮ. ಇನ್ನಿತ ದಿನ ನಮ್ಮ ದೈವ ನಡೆ ಕಾರ್ಯಕ್ರಮಗೂ ಬತ್ತುಂತಿನಂಚತ್ತನ ಜಾಗೆ ಊರುಗುದಾತೆ ಮಾರಿಗುದೂತೆ ನಂಬಿನಾಕ್ಲೆಗೆ ವೈದ್ಯನಾತೆ ಎಂದು ಮಾಮಲ್ಲ ಕಾರ್ಣಿಕಡು ಮೆರೆಯಿನಂಚತ್ತಿನ ಅತ್ತೂರು ಕೆಮ್ರಾಳದ ಮಾಮಲ್ಲ ಕಾರ್ಣಿಕದ ಬಬ್ಬು ಸ್ವಾಮಿ ಬೊಕ್ಕ ಪರಿವಾರ ಸತ್ಯುಳ್ನ ಪುಣ್ಯ ನಡೆಕ ಬೈದ ಬಲೆ ಈ ಕ್ಷೇತ್ರದ ಉಳೈ ಪೋಕ ಈ ಕ್ಷೇತ್ರದ ಕಾರ್ಣಿಕದ ಪೊಲಬುಲಿನ ತೆರೆಯೋನಗ ಮುಲ್ತ ಚರಿತ್ರದ ಬಗ್ಗೆ ಒಂಜಾತ ಮುಲ್ತ ಕರ್ತವ್ಯಡು ಪಾತ್ರಗತೆ ಮಲ್ಪುಗ ಬಲೆ ಒಂದು ಅತ್ತೂರು ಕೆಮ್ರಾಲದ ಮಾಮಲ್ಲ ಕಾರ್ಣಿಕದ ಬಬ್ಬು ಸ್ವಾಮಿನ ದಿವ್ಯ ನಡೆ. ನಮ್ಮೊಟ್ಟಿಗೆ ವಕೀಲರು ಬೊಕ್ಕೋ ಕೆಮ್ರಾಲ್ದ ರಾಯರಿಲ್ಲು ಬಂದ ಬಾರಿ ಪುಗರ್ತ ಬಾಡಿಯನು ಅಕಲ ಹಿರಿಯ ಆಕಲು ಬಾರಿ ವಿಶೇಷವಾದ ನಮ್ಮ ಒಂಜಿ ಕಾಲುಡು ಪಿಲಿ ಕೆರ್ಪನೆ ಮಂಡಂಡ ಬಾರಿ ಮಲ್ಲ ಸಾಹಸ ಅಂಚಿತ್ತಿನ ಒಂಜಿ ಪುದರಿತ್ತಿನಾರು ಸನ್ಮಾನ ಪಡತಿನ ವಂಶದಾರು ಆತ ಮಾತ್ರ ತಂದೆ ಮಾಮಲ್ಲ ಕಾರ್ಣಿಕದ ಪಂಚ ಸಾನ್ನಿಧ್ಯದ ಕ್ಷೇತ್ರ. ಈ ಕ್ಷೇತ್ರಗೂ ಒಂಜಿ ಕಾಲುಡು ಮುಲ್ತ ಈ ದಲಿತ ಸಮಾಜನು ಸಂಘಟನೆ ಮಲ್ತನಂಚೆತ್ತನ ಒಂಜಿ ಬ್ರಹ್ಮಸಭೆ ತಂಡ ಆ ರಾಯರಿಲ್ಲದ ರಾಯರು ಅಲ್ತ ವಂಶದ ನಮ್ಮ ಗೌರವಾನ್ವಿತ ಭರತ್ ಬೀರಾವುಲ್ಲೇರೆ ಮೇರಡ ನಮ್ಮ ಕ್ಷೇತ್ರದ ಬಗ್ಗೆ ಪಾತ್ರೆ ಭರತಣ್ಣ ಸಲ್ಲ ಈ ಕ್ಷೇತ್ರದ ಬಗ್ಗೆ ದಾದ ಬಂತ ಒಂದು ಬಣ್ಣ ಪಿಜ್ಜೇರು ಬಾಬುರಾಯರು ಅಪ್ಪಾಗ ಮಕ್ಕಳಿಗೆ ಜಾಗ ಕೊಡ್ತೀನಿ ಬಣ್ಣ ದೈವನ ಆರಾಧನೆ ಮಾಡ್ಕೊಂಡು ಪೋಲೆ ಬಂದದ್ದು ಆ ಕಾಲಡು ಮಕ್ಕಳಿಗೆ ಕೊಡ್ತೀನಿ ಈ ಜಾಗ. ನಿಕ್ಕಲಿಗೆಲ್ಲ ನೆಕ್ಕಲ ದಾದ ಸಂಬಂಧ ಎಂಕ್ಲಲ್ಲೇ ಬೆನ್ನಿ ಒಂದು ನೆಕ್ಕ ಬರೋಂತೇರು ಬೆನ್ನಿಗೆ ಬರೋ ಆಕಳು ಬರೋಂದಿತ್ತೇನೆ ಅದು ಬೊಕ್ಕ ಪಿಜ್ಜೇರಿ ಒಂದು ಮನಸ್ಸಾದು ಪಿಜ್ಜೇರು ಅಪ್ಪಾಗ ಈ ಜಾಗಡು ನಿಕ್ಕು ನೆಲೆಯಲ್ಲಿ ಮೂಲೆ ಕುಲ್ಲೆ ಬಂದು ಅಂಚೆ ಜಾಗ ಕೊಡ್ತೀನಿ. ನಮಕ್ ಕ್ಷೇತ್ರದ ಇಲ್ಲಿಗದಲ್ಲ ವಿನಿಯೋಗ ತುಂಬ ವ್ಯವಸ್ಥೆ ಮರ್ಯಾದೆ ಒಂಜಿ ಈ ಜೀರ್ಣೋದ್ಧಾರ ಆಪಿನದು ದುಂಬು ಈ ಜಾಗ ಜೀರ್ಣೋದ್ಧಾರ ಆಪಿನ ದುಂಬು ಮೂಲು ಒಂಜಿ ಸಮಸ್ಯೆ ಆನಾಗ ದೈವನೆ ಮೂಲದ ದೈವನೆ ಬಂದು ಎಂಕ್ ನೂಲುಪಾಡಿ ಸಂಸಾರ ನಿಕ್ಕು ಲೆಪ್ಪು ಜಾರ ತಾಕು ಬರ್ಪು ಜಾರಕ್ಕೆ ಇಂದೆ ಅಪ್ಪ ಎಂಗ್ಲೇನ ಲೆತ್ತೊಂದು ಜೇ 5 ಬೊಕ್ಕ ಇತ್ತೆ ಇಲ್ಲಾಗ ಬೊಂಡ ತಾಂಬೂಲ ದೀದೆ 5 ಬೊಕ್ಕ ಲೆತ್ತೊಂದು ಉಳ್ಳಿ ಅಂಚೆ ಈರ್ನ ನಡೆಡ್ತು ನಿಖುಲು ಬತ್ತು ಉಪಸ್ಥಿತರು ಅಂದಂದು ಕೋಲ ಆನಾಗ ನಿಖಲ್ ತೆರಿನ ಮಟ್ಟಕ್ಕೆ ಮುಲ್ತ ಅದಲ್ಲ ಕಾರಣಿಕರದಲ್ಲ ಪಂಡ ನೆಟ್ಟದಾದ ಪಂಡ ಎಂಗ್ಳು ತೆರಿನ ಮಟ್ಟಿಗೆ ಕೆಲವಕ್ಕಲ್ನ ಆರೋಗ್ಯಡು ಸಮಸ್ಯೆ ಇತ್ತಂದ మీరు ಸತೀಶರು ಒಂದು ಕೈದೆತ್ತು ಪ್ರಸಾದ ಕೊಡು ಅಂದ ಕೆಲವಕ್ಕಲಿಗೆ ಗುಣಮುಖತೆ ಎಂಗ್ಲ ಗೊತ್ತಿತ್ತಿದೆ ಅಂಚ ಬಾರಿ ಪೊಲ್ಲುಡು ಭರತ್ ಬಿ ರಾಯರು ತನ್ನ ಹಿರಿಯಾಕಲೆ ಕಾಲೊಡ್ದಿಂಚೆ ಈ ಕ್ಷೇತ್ರಗಿಪ್ಪನಂಚತ್ತನ ಸಂಬಂಧನು ತೆರಿಪೈರ ಅವರಿಗೆ ನಮ್ಮ ಮಾತಾಡೋದು ನಮ್ಮೊಟ್ಟಿಗೆ ಕೆಮ್ರಾಲ್ ಗ್ರಾಮ ಪಂಚಾಯತ್ನ ಮಾಜಿ ಅಧ್ಯಕ್ಷರು ಮಯ್ಯದ್ದಿ ಸಾಹೇಬರುಲ್ಲರು ಈ ಕ್ಷೇತ್ರದ ಬಗ್ಗೆ ವಿಶೇಷವಾಗಿ ನಂಚೆತ್ತನ ಅಭಿಮಾನ ಶ್ರದ್ಧೆ ಭಕ್ತಿ ಬೊಕ್ಕೋ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಸರ್ಕಾರದ ಆಪನಂಚಿತ್ತನ ಮಲ್ಲ ಕೊಡುಗೆನ ಕೊಡ್ತೇನೆ ಮಯ್ಯದ್ದಿ ಸಾಹೇಬರೇ ಇದನ್ನು ಮೋಕೆಡಿ ಎತ್ಕೊಳೋನಲ್ಲ ನಮ್ಮ ಈ ಕ್ಷೇತ್ರದ ಬಗ್ಗೆ ದಾದ ಬಂದ ನಮ್ಮ ಈ ಕೆಮ್ರಾ ಗ್ರಾಮದ ಈ ಕ್ಷೇತ್ರದ ಬಗ್ಗೆ ಪನ್ಪಿನೊಂಡ ಮಸ್ತ್ ಇರೆಗೆ ವಿವರಣವಾದ ಗುರುಕಾರ್ಲು ಪನ್ಪೇರು ದಯಪಂಡ ಎಂಕಲೇಗೆ ಗೊತ್ತಿತ್ತಿನ ಎಂಕಲೇರು ಬುದ್ಧಿ ಬೊಕ್ಕ ಈ ಜಾಗಡ್ ಗೊತ್ತಿತ್ತಿನ ಬಂಡ
ಈ ಜಾಗದ ವ್ಯಾಪಲ ಎಂಕಲೆ ಸಂಕ್ರಾಂತಿ ಅವಾರ್ಡ್ ಒಂಜಿ ಮುಲ್ತ ನೇಮ ಅವಾರ್ಡ್ ಎಂಕಲ್ನ ಇಲ್ಲಡೆ ಒಂಜಿ ಕರಿಗಂಧದ ಒಂದು ಬರ್ತ್ ಕಂತು ಮುಟ್ಟವೇರು ಅವು ದುಮ್ಮೂರು ಇಂಚೆಂಗಲ್ನ ಹಿರಿಯ ನಕಲು ದಯಬಂಡ ಇತ್ತೆ ನೆರೆದು ದುಂಬು ಬರತ್ತೇರು ಪಾತೆ ಲೆಕ್ಕನೆ ಒಂದೇಕ್ ನಮ್ಮ ಈ ಜಾಗಡ್ ಎಂಕುಲೊಂಜಿ ಎಂಕಲ್ನ ಇಲ್ಲು ಸಮೇತ ಎಂಕುಲ್ಲ ಕುಲ್ಲೋಡು ಒಂದು ಬಂಡ ಎಂಕಲೆ ಸ್ಥಳ ಕೊಡ್ತೀನಿ ಬಂಡ ಅವೇ ಬಾಬ್ರಾಯರು ಪಿಲಿ ಬಾಬ್ರಾಯರು ಪಂಡ ಆ ಟೈಮುಡು ಮಲ್ಲ ಕಾಡು ಗುಡ್ಡೆ ತಿನ್ನಡ ಹತ್ರ ಮುಲ್ಪ ಪಿಲಿತ್ತ ಆಯ್ತಾನ ಒಂದು ಪುನಗ ಆರಿ ಜನಕ್ಕಲೆಗೆ ಒಂಜಿ ಮೂಲು ಒಂಜಿ ಪಂಡ ಇತ್ತೊಂಜಿ ಮಂತ್ರಿ ಸ್ಥಾನ ಲೆಕ್ಕನೆ ಆರೊಂಜಿ ತಿನ್ನಾರು ಪಂಡ ಎಂಕಲೆ ಗೊತ್ತು ಹಿರಿಯನಕುಲು ಇತ್ತೆಲ್ಲ ಆಯ್ತ ಬಗ್ಗೆ ಎಂಕಲ್ ಅಮ್ಮಲ ಪಂಪೇರು ಯಾಪಲ ಎಂಕಲಿನ ಕುಲ್ಲಾದಿನ ಎಂಕಲೆಗೆ ಒಂಜಿ ನುಪ್ಪು ಕೊಡ್ತೀನಿ ಅಂಚಿನ ಬಾಬ್ರಾಯರು ಇತ್ತಿನ ಬಂದು ಇತ್ತೆಲ್ಲ ಆ ಬಗ್ಗೆನ ಈ ಪೊರ್ತುಲ್ಲ ಬಣ್ಣದಲ್ಲಿರ ದಯಪಂಡ ಈ ನಮ್ಮ ಪೇಂಟದ ಆಸ್ಪಾಸು ಇತ್ತಿನ ಈ ಕೋರ್ದಪ್ಪ ಸ್ಥಾನ ದಯಪಂಡ ಮಸ್ತ್ ನೆಟ್ಟು ಕಾರ್ನಿಕ ಉಂಟು ನಾನು ನಮ್ಮ ಯಾಪಲ್ಲ ನೆಕ್ ಬಾಜೆಯಲ್ಲಿ ಕೊರೊಂದಲ್ಪ ದಯಪಂಡ ಎಂಕಲೆಗೆಲ್ಲ ಒಂಜಿ ಈ ಲೆವೆಲ್ ಎಂಕುಲು ಒಂಜಿ ಇಪ್ಪೊಡು ನಾನು ಎಂಕಲ್ನ ನಮ್ಮದಿನ ಮಸೀದಿ ಆದಪ್ಪು ಮುಲ್ಪದ ಚರ್ಚ್ ಆದಪ್ಪು ಮಾಲಿಂಗೇಶ್ವರ ದೇವಸ್ಥಾನ ಆದಪ್ಪು ಅಂಚಿನ ಮೂಲ ಆಸುಪಾಸು ನಮ್ಮ ಕೆಂಬ್ರಾಲ್ಡ್ ಸುಮಾರು ಬಬ್ಬುನ ಸ್ಥಾನ ಉಂಟು ಪ್ರತಿ ಒಂಜಿ ಸ್ಥಾನ ಉಂಟಲ್ಲ ಒಂದು ಹತ್ತೂರದ ಮಣ್ಣಿನ ಕಂತದ ಮೂಲ ನಮ್ಮ ಉಂಡು ಮಲ್ತಿನ ಅಂಚಿನ ಬಬ್ಬುನ ಒಂಜಿ ಒಂದೊಂದು ಪಂಪೇರು ಸಾನ್ನಿಧ್ಯ ಅಂಡ್ ಹತ್ತೂರಿಗೂ ನಮ್ಮ ಮಲ್ಲ ಗೌರವ ಉಂಡು ಅಂಚಪ್ಪನಾಗ ಈ ಸ್ಥಾನಡ್ಲ ಈ ಜಾಗಡ್ಲ ಅಂಚೆನೆ ಮಸ್ತ್ ಜನಕಲೆಗೆ ನೆರೆದು ಬರದು ಬಂಡ್ಲೆಕ್ಕನೆ ಮಸ್ತ್ ಜನ ಬಂಡ ನಮ್ಮಿನಾಗ ಇಂಬುನ ಕೊಡ್ತೇರು ಬಂಪಿನ ಒಂಜಿ ನಂಕಲ ಗೊತ್ತುಂಡು ಆರೆಗ್ಲ ಬಬ್ಬುಗಳ ಗೊತ್ತು ಅಂಚಪ್ಪನಾಗ ಒಂದೇನು ಯಾನು ಪಂಚಾಯತ್ ಮೆಂಬರ್ ಆಯ್ಬಕ್ಕ ಈ ಸ್ಥಾನ ಬಂಡ ಒಂದು ಎಲ್ಲಿಯ ಒಂಜಿ ಒಂದಿಟ್ಟು ನೆಟ್ ಕಮಿಟಿಗಳು ಮಲ್ತೊಂದಿತ್ತೇರು ಅಂಚೆನೆ ಎಂಕಲ್ನ ಸರ್ಕಾರದ್ದು ಅಭಯ್ ಚಂದ್ರ ಜೈನ್ ಇತ್ತೇರು MLA ಆಡೆಯಾನ ಹೋದು ಎಂಕಲೆ ಒಂಜಿ ಅಂಬೇಡ್ಕರ್ ಭವನ ಮಕ್ಕಳಿ ಬೋರ್ಡು ನಮ್ಮ ಈ ಸ್ಥಾನ ಒಂದು ಎಡ್ಡೆ ಒಂಜಿ ಪೊರ್ಲು ತೋಜಿ ಒಂದು ರೋಡ್ ಸೈಡ್ ಉಪ್ಪನಾಗ ಐಕಾರು ಕೂಡ್ಲೆ ಐಕ್ ಸ್ಪಂದನೆ ಮಲ್ತದ್ದು ಬಾರಿ ಮಲ್ಲ ಒಂಜಿ ಅಂಬೇಡ್ಕರ್ ಭವನ ಒಂಜಿ ಮಲ್ತೇರು ಐಕ್ ಬೋಡಪಿನ ಬಾತ್ರೂಮು ಟಾಯ್ಲೆಟ್ ಎಜ್ಜಿನ ಬೋರ್ಡ್ ಐಕ್ ಸವಲತ್ತು ಪೂರ ಆರ್ನ ಮುಖಾಂತರ ಆತಂದು ಅಂಚೆನೆ ಎಂಕಲ್ನ ಕೆಂಬ್ರಾಲ್ ಗ್ರಾಮ ಪಂಚಾಯತ್ ಇರ್ದು ಐಕ್ ಸೋಲಾರ್ ದೀಪಾಯ ಐದು ಪಕ್ಕ ಅಂಚೆನೆ ನಮ್ಮ ಇತ್ತದ ಹಾಲಿ ಶಾಸಕರು ಉಮನದ ಕೋಟೆ ಅಂಡ್ರು ಆರ್ನ ಮುಖಾಂತರೋಡು ನಮ್ಮ ಈ ನೆಕ್ ಆವರಣ ಗೋಡೆ ಅಂಡ್ರು ಅಂಚೆನೆ ಪ್ರತಿ ಒಂಜಿಲ ಪಂಚಾಯತಿ ಒಂದೆಟ್ಟು ಪುರ ಅಂಚ ನೆಕ್ ಒಂಜಿ ರಾಯಮುಂಡು ಕೊಡಿಯಡಿ ಮೂಲ ಒಂದೇಟ ಆವಣಗಲ್ಲ ಆವಡು ಬಂದು ನಿಂತನಾಗ ಅದಾಗ ನಮ್ಮ ಯಾರನ್ನೇ ದುಂಬುಂತದ್ದು ಮೆಕ್ಕಲ್ನ ಒಂದೆಟ್ಟು ಒಂದು ಸಾಕಾರಡು ಯಾನ ಕೊಡಿಯಡಿನ ಮಲ್ತದ್ದು ಕೊರಿಯ ಸೇವೆ ಯಾನ್ ಐಟ್ ಬಂಡ ಐಟ್ ಮುಕ್ಕಾಲು ವಾಸಿ ಸೇವೆ ಯಾನ್ ಮಲ್ತದ್ದು ಕೊರಿಯ ಐಟ್ ಕಾಲುವಾಸಿ ಬಾತೆಲ್ಲ ಬೂರ್ದುಂಡು ದಯಪಂಡ ನಂಗೆ ನಂಬಿಕೆ ಇತ್ತಂಡ ಆ ದೇವರ ಎಂಕ್ಲೆಗೆಲ್ಲ ಆ ಒಂದು ಮಲ್ತು ಕೊರ್ನೆಟ್ ಇನಿಕ್ ಏನನ್ನು ಮೆಂಬರ್ ಒಂದು ಮೂಜಿ ಸರಿ ಮೆಂಬರ್ ಮಲ್ತೇರು ಆಯ್ಚನೆ ಅಧ್ಯಕ್ಷ ಏನು ಈ ಒಟಾರದ ಜನಕುಲು ಎನ್ನ ಬೆನ್ನೆಲು ಬಾದುಲ್ಲೇರು ಅಂಚ ಈ ಜನತೆ ಈ ಜಾಗದ ಒಟಾರಡ್ಲ ನಮ್ಮ ಜನಕುಲು ಪೂರ ಒಂಜಿ ಮೆಗ್ಗೆ ಬಲ ಲೆಕ್ಕ ಈ ಸನ್ನಿಧಿ ಸಾನೋಗು ಹೆಚ್ಚಿನ ಮಂಡ ಈ ಮುಸ್ಲಿಂ ಸಮುದಾಯದ್ದು ಇತ್ತೆಲ್ಲ ಇದೇಗ ಬೊಂಡ 25 ಬೊಂಡ ಕೊರ್ಪಿನಂಚಿನ ಒಂದುಂಡು ಪ್ರತಿ ಒಂಜಿ ಮೂಲ ಸುಮಾರು ಜನ ಮುಸ್ಲಿಂ ಸಮುದಾಯ ಕೊರೊಂದುಲ್ಲೇರು ಕ್ರಿಶ್ಚಿಯನ್ ಸಮುದಾಯದ ಕೊರ್ಪೇರು ಅಂಚೆನೆ ಒಣಸು ಮೂಲೊಂಜಿ ಅನ್ನದಾನ ಇತ್ತು ಅಂಚೆಪ್ಪನಾಗ ಕಮಿಟಿದ ಕುಲ್ಲು ಇಲ್ಲಡೆಗೆ ಬತ್ತೇರು ಜೈನಾ ಜನ ಬತ್ತೇರು ಮೈದಾಕ ಎಂಕುಲೊಂಜಿ ಅನ್ನದಾನ ಒಂಜಿ ಏರ್ಪಾಡು ಮಲ್ಪಗಾನ ಅಂತ ಐಕೆ ಮಂಡೆ ಹಿರಿಯ ನಗಲ ಕೇಂದ್ರ ನಮ್ಮ ಮಲ್ಪಗಾನ ಒರಿಯಾರ್ದೆ ನಡೆದು ಆಪಿನ ಕರ್ತವ್ಯ ಇತ್ತು ಆಂಡ ಆದಾಗ ಒಂಜಿ ದಾದನ ದೇವ ದಡ್ ಮುಕ್ಕಲಿತ್ತಂಡು ಯಾನ್ ಆ ಟೈಮುಡು ಅನ್ನದಾನ ಓದ್ತೊಂಡೆ ಆ ಟೈಮ್ ಫಸ್ಟ್ ಗ್ಯಾನ್ ಒರಿಯ ಮೂಲು ಅನ್ನದಾನ ಒಂಜಿ ಕೊರಿಯೆ 5 ಪಕ್ಕದ ಒಂದಿಟ್ಟು ಎಕ್ ಒರಿಯಾಡ್ದು ಬಂಗಾಪನ ಒಂದು ಕುಡರ ಸೇರ ಅಂಚೆನೆ ಅನ್ನದಾನ ಆನಿ ಹಿಡಿದು ಪಾತಿನ ಉಂದಾಯಿ ಪಕ್ಕ ಇತ್ತು ನಮ್ಮ ಅಧ್ಯಕ್ಷರು ಉಲ್ಲಿ ಸಂತೋಷ್ ಬಂದು ಬಾರಿ 2 ಜನ ಅಧ್ಯಕ್ಷ ಮಲ್ದೇರು ಆರ್ನ ಮುಖಾಂತರ ಇತ್ತು ಅನ್ನದಾನ ನಡೆದೊಂದು ಎಂಕುಲ್ಲ ನೆಟ್ಟು ಸತ್ಯನ ಭಕ್ತಿ ಎಂಗಳು ಕೊರೊಂದು ಪೋ ಅನ್ನದಾನ ಮಲ್ಪನ ಪ್ರತಿ ಒಂಜಿಲ್ಲ ಈ ಪೊರ್ತು ಮಟ್ಟಲ್ಲ ಅನ್ನದಾನ ಮೂಲ ನೇಮದಾಗ ಆವೊಂದುಂಟು ಆನಿ ಹಿಡಿದು ಬರ್ತೀನಿ ಅಂಚಪ್ಪನಾಗ ಈ ಸನ್ನಿಧಿಯರು ಭಾರಿ ಕಾರ್ಣಿಕದ ಒಂಜಿ ಜಾಗ ಬನ್ಪಿನಕ್ಕೆ ನಮ್ಮ ಮನದ ಆಲೋಟು ಬಣ್ಪದ ಬಂಡ ಪ್ರತಿ ಒರಿಯಾಗಲ ನೆಟೆ ಒಂಜಿ ಜಾಗಡು ದಾಲ ಹೆಚ್ಚು ಕಮ್ಮಿ ಬಂದೆ ಪ್ರತಿ ಒರಿ ಸಮುದಾಯ ನಂಗೆ ಕಾತೊಂದು ಈ ಬೊಬ್ಬು ಉಲ್ಲೇರು ಬನ್ಪಿನ ನಂಗೆ ಗಟ್ಟಿ ಮನಸ್ಸಿದೆ ಅನ್ಕೊಂಡೆ ಭಾರಿ ಕಾರ್ಣಿಕದ ಕ್ಷೇತ್ರ
ಹಿಂದೂ ಮುಸ್ಲಿಂ ಕ್ರೈಸ್ತ ಮಾತ ಬಾಂಧವೆಲ್ಲ ಮುಲ್ತ ಬಬ್ಬು ಸ್ವಾಮಿನ ಭಯಭಕ್ತಿಡ್ ಶ್ರದ್ಧೆಡ್ ತನ್ಕುಲ್ನ ದೇವರಿನ ಆರಾಧನೆ ಮಲ್ತಂದು ಬಬ್ಬು ಸ್ವಾಮಿನ ಗೌರವಿಸುವ ಕ್ಷೇತ್ರಗೂ ಮಸ್ತ್ ಕಾಣಿಕೆಲಿನ ಕೊರಪೇರು ನಿರಂತರವಾದ ನಡಪುಡಾಯಿನ ಚಿತ್ತನ ಅನ್ನದಾನ ಕ್ಷೇತ್ರದ ಅಭಿವೃದ್ಧಿ ಕಾರ್ಯ ಐತೊಟ್ಟಿಗೆ ಅಂಬೇಡ್ಕರ್ ಭವನದ ನಿರ್ಮಾಣ ದುಂಬುದ ಶಾಸಕರು ಬೊಕ್ಕ ಪ್ರಸ್ತುತ ಶಾಸಕರು ಮೊಕಲ್ನ ಅನುದಾನನೇ ಕ್ರೋಢೀಕರಣ ಮಲ್ತದೆ ಕ್ಷೇತ್ರದ ಅಭಿವೃದ್ಧಿಗೆ ಇಡೀ ಸಮಿತಿದೊಟ್ಟಿಗೆ ಬೆರಿಮುಲ್ಲಾದ ಉಂತನಂಚತ್ತಿನ ಕ್ಷೇತ್ರದಂಜಿ ಪ್ರೀತಿದ ಭಕ್ತೆ ಮೈಯದ್ದಿ ಮೇರ್ನ ಸಾಹಿಬರನ ಪಾತ್ರಕ್ಕೆ ಅನ್ನಗ ನಂಗಂತೂ ರೋಮಾಂಚನ ಹಾಕೊಂಡು ಮೈಯದ್ದಿ ಸಾಹಿಬರಿಗೆ ಮಾತೇರ್ನ ಪರವಾದ ಮಲ್ಲ ಸ್ವಲ್ಪ ನಮ್ಮೊಟ್ಟಿಗೆ ಬಬ್ಬು ಸ್ವಾಮಿನ ಮುಗತ ಚಾಕಿರಿ ಮಲ್ತದು ಐಡ್ದು ಬೊಕ್ಕ ಬಬ್ಬು ಸ್ವಾಮಿನ ಪೂಜನದ ಒಂಜಿ ಪಾತ್ರೆಯಾಯಿನಂಚಿತ್ತಿನ ಗೌರವಾನ್ವಿತ ಸತೀಶ್ ಬಿ ಅಮೀನ್ರು ನಮ್ಮೊಟ್ಟಿಗುಳ್ಳರು ಕ್ಷೇತ್ರದ ಬಗ್ಗೆ ನಿರಂತರವಾದ ಶ್ರದ್ಧೆ ಬೊಕ್ಕ ಕ್ಷೇತ್ರದ ಬತ್ತಿನಂಚಿತ್ತಿನ ಭಕ್ತಾದಿಲೆಗೆ ಬರೀ ವಿಶೇಷವಾದ ಬಬ್ಬು ಸ್ವಾಮಿನ ಒಂಜಿ ಅನುಗ್ರಹದ ಪ್ರಸಾದ ಕೊರ್ಪನಾರೆ ಆರಡ ಕ್ಷೇತ್ರದ ಬಗ್ಗೆ ನಮ್ಮ ಪಾತ್ರ ಕತೆ ಮನ್ಪಗ ಅಮೀನ್ರೆ ಮೋಕೆಡಿ ಎತ್ಕೊಂಡು ಈ ಕ್ಷೇತ್ರದ ಬಗ್ಗೆ ಮನ್ಪುಂದ ನಮಗೆ ಹೆಂಗೆ ತಿರಿನ ಮಟ್ಟು ಮಾತ್ರ ಮನ್ಪಿಂದ ಮನ್ನಾಗ ಮುಲ್ಪ ಅಜ್ಜಿ ಬಿಜ್ಜೇರ್ನ ಕಾಲು నుంచి ಪೂಜೆ ಮಲ್ತಂದು ಉತ್ತೇರು ಅಂಡ ಮೂಲು ದೇವಸ್ಥಾನ ಅದು ಸಾರತ್ವರ್ಮಣತ್ತ ಸೊನ್ಪತ್ತ ಏಲೇಟು ದೇವಸ್ಥಾನ ನಿರ್ಮಾಣ ಆಡು ಐದು ಧೂಮೆ ಮೂಲ ಕಲತ್ತಂದು ನಮ್ಮ ಈ ಸೈಡ್ ಒಂಜಿ ಕಂಬೆರ್ಲ ಕಲ ಬಂದು ಕಲತ್ತಂಡು ಆ ಕಲಟ್ಟು ಚೌತಿ ಬರ್ಮನ್ಪಿನ ಪರಕ್ಕೇನು ಅಲ್ಲಿ ತೊಂದುತ್ತ ಮಾತ ಒಂದಿಗೆ ಏನು ಬರಬಾರ್ದು ಮಾತೇರಲ್ಲ ಅಕಲ ಮೊಗಲ ಮಂದಿ ಮಾತ ಸಮಾಧಾನ ಒಂದಿಗೆ ಬಾರ್ದು ಚೌತಿ ಬರ್ಬ ಮಲ್ತು ಅಂತ ಅಂಜಿನ ಪಡ್ತು ನಮ್ಮ ಸೋಮಪ್ಪ ಸುವರ್ಣೇರು ಆರು ML ಆದಿತ್ತೇರು ಆ ಪಡ್ತು ದೇವಸ್ಥಾನಕ್ಕೂ ಅನುದಾನ ಕೋರ್ಪುಣ ಮುನ್ಪಿನ ಒಂಜಿ ತೀರ್ಮಾನ ಆರು ಮಾತ ಪಂಡೇರು ಪಂಡಂಜಿನ ಪಡ್ತು ಏನು ಅಪ್ಪ ಅತ್ತೇರು ಚಿಕ್ಕಪ್ಪ ಮಕ್ಕಳು ಮಾತ ಇತ್ತೇರು ದುಮ್ಮದಾಕಲು ಅಕಲು ಪುನಃ ಒಂಜಿ ದೇವಸ್ಥಾನ ನಮ್ಮ ಜಪ್ಪುಗ ಬಂದಿನ ತೀರ್ಮಾನ ಜತ್ತೇರು ಜಪ್ಪುನಂಜಿನ ಪಡ್ತು ದೇವಸ್ಥಾನಕ್ಕೂ ಕೆಸರಗಲ್ ಪಾಂಡು ಒಂಜಿ 4 ವರ್ಷದ ಮಟ್ಟಿಗೆ ಅವು ಕೆಸರಗಲ್ ಪಾರ್ದು ಉಂದುದು ಬೋಣು ಆರು ಮಲ್ಪು ಅವರಿ ಇತ್ತಿನರೆಗೆ ಅರೆಗೆ ಮಲ್ಪರ ಅಸಾಧ್ಯವಾದ ಬೋಂಡು ಅಲ್ತದ ಬಕ್ಕ ಅವೇನು ಬೇತೊಂದು ಜನ ಎಂಕುಲು ಮಾತ 10 ಜನ ತಲ ಬಕ್ಕ ಬೇತ ಸೀನಸ್ವಾಮಿ ಬಂದಿತ್ತೇರು ಆರಡ ಬೋದು ಎಂಕುಲು ಪಂಡ ದೇವಸ್ಥಾನ ಉಂತನಾಗ ಆರಡ ಬೋದು ಉಂತನಾಗ ಆರು ಬತ್ತದು ದೇವಸ್ಥಾನ ಮಲ್ಪಗಂದ ಬಂಡೇರು ಆರ ಮುಖಾಂತರ ದೇವಸ್ಥಾನ ನಿರ್ಮಾಣ ಆರು ಇನ್ನು ಮುಟ್ಟ ನೇಮ ಒಂದು ಅಂಡ ಚೌತಿ ಬರ್ಬನ್ಬಿನ ಇಂಕುಲ ಕಲೆನ ಮಲ್ತೊಂದು ಪುನಗ ಮೂಲು ಪುಲ್ಲೆ ಮುಟ್ಟ ಮಲ್ತೊಂದು ದೇವನ ಮುಲ್ಪ ನೇಮ ಜತೆ ಐಕ ಸೂರ್ಯ ಪುಲ್ಲೆ ಮುಟ್ಟದ ಬರಕೆ ಮಲ್ಪಣ ಎಂಕುಲು ಮಲ್ತದ್ದು ಜನಕ್ಕೂ ಮಸ್ತ್ ಜನ ಬರೋಂತೇರು ಮುಲ್ಪ ಬತ್ತದು ಪಟ್ಟ ಬರಕ್ಕಿದ್ದ ಒಂದು ಒಲ್ತೋರ್ತ ಕುಡ್ಲಾರ್ದಾಕಲ್ಲ ಬರೋಂತೇರು ದುಂಬು ಕಂಬೇರ್ಲ ಕಲ ಪುನಗ ಐದು ಪಕ್ಕ ದೇವಸ್ಥಾನ ನಿರ್ಮಾಣ ಆಂಡು 4 ವರ್ಷ ಉಂತೂರು ಮಂಡ ನಾವು ಸೀನಸ್ವಾಮಿ ಬಾತ ಮಲ್ತೇರು ಆರೆಗೆ ಮಾತೆಲ್ಲ ಸಾಕಾರ ಕೊರಿಯರು ಆರ ಮುಖಾಂತರ ಕೂಡ ದೇವಸ್ಥಾನ 4 ವರ್ಷ ಬಕ್ಕ ಪುನಃ ನಿರ್ಮಾಣ ಆಂಡು ಆನಿದು ಇನ್ನು ಮುಟ್ಟ ದೇವಸ್ಥಾನ ನಿನಗೆ 20 ವರ್ಷ ಮುಟ್ಟ ಆಂಡು ಐದು ದಿಂಚಿ ನೇಮ ನಡವಲಿ ನಡ್ತೊಂದುಂಟು ಇನ್ನು ಪಟ್ಟ ಬರಕೆಲ್ಲ ಮಸ್ತ್ ಬರೋದು ಒಂಜಿ ಕಾಲು ದಾಲ್ ಹತ್ತಿಜಿ ಜಾಮನಾಗ ಪಟ್ಟ ಬರಕೆಲ್ಲ ಆತ ದಾಲ ಬರೋಂತು ಜಾಮನ ಜನಕ್ಕಲ್ಲ ಹತ್ತಿದ್ದೇರು ಪನೆಂಕಲ್ನ ದುಂಬದ ಎಂಕಲ್ಲ ದೇವಸ್ಥಾನ ಬಣ್ಣ ಹತ್ತೂರು ಎಂಕಲ್ನ ಮಗನೆ ಮೂಲ ನಿರ್ಮಾಣದ ಕಾರಣದ ಎನ್ನಾಗ ಮೂಲ ಕಲಾ ನಿರ್ಮಾಣ ಆತಿನ ಕಥೆ ಏನು ಬಂದಾಗ ಹತ್ತೂರು ಬಾಬುರೇರ ನಿರ್ಮಾಣ ಆತಿನ ಕಲೆಗೆ ಒಂದು ಅದಕ್ಕೆ ಎಂಕಲ ಗೊತ್ತು ಜಾಂಡು ಆರು ಈ ಒಂದು ಸರ್ಕಾರದ ಜಾಗ ಈ ಸರ್ಕಾರದ ಜಾಗನು ಈ ಅಜ್ಜನ ಸಂಸೋರಗುಲ ಬಕ್ಕ ಬಬ್ಬುನ ಸಂಸೋರಗುಲ ಅವೇನು ಪಡೆದುಕೊಳ್ಳುವ ಮುಂಪಿನ ತೀರ್ಮಾನ ಮಲ್ತೇರು ಅದಕ್ಕೆ ಒಂದು ಹೊಕ್ಕೆತ್ತಿ ಬಾರಗೇರ್ನ ತಪ್ಪದ ಗುಡ್ಡೆ ಆದ ಕುಲ್ದಿ ಒಂದು ಉತ್ತೇರು ಒಂಜಿ ಕತ್ತಿ ರಡ್ಡಿ ಕತ್ತಿ ಬಂದಿಗೆ ಅದಕ್ಕೆ ಅಕುಲ ಒಂದು ಬುಡ್ದು ಕೊರಿಯರ ಅಕುಲ ತಾಯಿದ್ದಾನೆ ದೇವಣ್ಣಗೆಲ್ಲ ತಪ್ಪು ರೀತಿಯ ಜಾಗ ಅಂತ ಬಂಡೇರು ಮೇರು ಸರ್ಕಾರದ ಜಾಗ ಬಂದು ಮೇರು ಮಲ್ತೇರು 10 ಬಾಬ್ರೇರು ಪುಲಿ ಬಾಬ್ರೇರು ಅಂಜಿನ ಪೊರ್ತುಡು ಅಗಲೆಗೆ ಭಾರಿ ಪಾತ್ರಗತ ಅಂಡು ಒಂದು ಆವಡೆ ಬಂದ ಸರ್ಕಾರಗಾರು ಮಲ್ತೇರು ಆ ಪೊರ್ತುಡು ಸರ್ಕಾರದ ಏನು ತನಿಖೆಗೆ ಬರ್ತೇರು ತನಿಖೆದು ಬತ್ತಾನಾಗ ಅವು ಈರ ಮುಖಾಂತರ ಈ ಜಾಗೆಯನ್ನು ಪಡೆದುಕೊರಲೇ ಪಂಡ ತೀರ್ಮಾನಗೂ ನೆತ್ತ ಅಗಲೆಗಲೆ ಜೋಪುರ ಬಟ್ಟಿ ಮಡಲ್ದ ಜಪಗ ಆರಮಡಲ್ದ ಒಂದು ಬಾರ್ದು ಎಂಕಲ ಬಬ್ಬುನ ಸಂಸಾರ ಹೋಗಬೇತೆ ಅಕಲ್ನ ಅಜ್ಜನ ಸಂಸಾರ ಬೇತ ಒಂದು ಜೋಪುರ ಬಟ್ಟಿ ಬಾರ್ದು ಕುಳಿಯರು ಜೋಪುರ ಬಟ್ಟಿ ಬಾಂಡಂಜಿನ ಪೊರ್ತುಡು ಒಂದು ಆಗ ಬಾರಗೇರ್ನ ಬೇಕಾಗಲಿ ಬಾರಿ ಬೆಚ್ಚಾದ ಒಂದು ದೇವಣ್ಣಾಗ ಮೇರೆ ಬಟ್ರ ಕಂತು ಮುಗಲಿ ಕಂತು ಕುಲ್ಲ ಇರತ್ತೆ ಮಗರೆ ಪಂಪಣಿ ಬೆಚ್ಚಾನಗರೆ ಅಗುದಾನ ಮಲ್ತೀರಿ ಪೂರಾ ಮಗಲ ಏನು ಪೂರ ಮರತ ಬಾಡಿಗೆರು ಹತ್ತೂರು ಕೊಡೆತ್ತೂರು ಪಂಜೆ ಒಂದು ಪೂರ ಒಟ್ಟಗಾತಂದು ಮರತ ಬಾಡಿಗೆರು ಮರತ ಬಾಡಿನಾಗ
ದಾದ ಮಕ್ಕಳು ಐದು ದಾದ ಮಲ್ತೇರು ಬಂದಾಗ ಈ ಅಜ್ಜನ ಸಂಸ್ಕಾರದ ಕೂಡ ಇದು ಬಟ್ಟಿ ಮುಂದೆ ಬರೋ ಪಗೆಲ್ಲ ಬರ್ತದೆ ರಾತ್ರಿ ಇಡ್ಬೋದು ಓಲೋಲ್ ಬರೋ ಬೇಲೆ ಹೋಗ್ಬೇರು ಬಕ್ಕ ಅಕಲ್ನ ಒಕ್ಕೆಲ್ದ ಎತ್ತಿನದ ಮಾದನ ಅಂಜನ ಬರ್ತು ಬಯ್ಯಡ ಬಂದು ಪುಸ್ತಕನ ಬರ್ತದೆ ನೆಟ್ಟುವಂತೆ ಬರ್ತು ಕುಲಿದು ಬೂರು ಬೂರ ಮಲ್ತು ಅಂತೇರು ಮಲ್ತದ್ದು ನೆಟ್ಟು ಜೀವನ ಮಲ್ತು ಅಂತೇರು ಮಲ್ತಿದ್ದು ನನಗೆ ಒಂದು ಅಕಲ್ನ ಖ್ಯಾತಿಗೆ ಹೋನಾಗ ಬಾರಗೇರ್ನಗಲೆ ಭಾರಿ ವೆಚ್ಚಾದ ಬೋಡು ಮಗಲಿಗೆ ಬೇರೆಕಂತ ಕುಲ್ಲೇರದ ಬಂದು ಪೂರ ಅಕಲ್ನ ಪಾಡ್ದಿನ ಅಂಜಿನ ಜೋಬ್ರ ಒಟ್ಟು ಪೂರ ಮರತು ಪಾಡಿಯರಿಗೆ ಮರತು ಪಾಡ್ದು ಪೂರ ಓಲು ನೀರು ಸಂತಾನ ಮಲ್ತು ಬಿಡಿಯಾರು ಅದು ಬರ್ತನಾಗ ಮೇರೆಗೆ ಹತ್ತೂರು ಬಾಬುರೇರಿಗೆ ಭಾರಿ ವೆಚ್ಚಾದ ಬೋಡು ಬೇರೆ ಸರ್ಕಾರಕ್ಕೂ ಈ ಬಗ್ಗೆ ತೆರಪಾರು ಯಾನು ಪಾಪದ ಕೆಲೆಗೆ ಅಕಲೆ ಮಲ್ತು ಕೊಡ್ತೀನಿ ಮುಂದೆ ಪೂರ ಜೋಬ್ರ ಒಟ್ಟಿನ ಮರತು ಪಾಡಿ ಅಂತ ಬಂದೆ ಅದು ಬರ್ತನಾಗ ಒಂದು ಕೇಸು ಬೋಂಡು ಕೇಸು ಬೋಡ್ದನಾಗ ಕೇಸ ಆಂಡು ಕೇಸ್ ಆದ ಆ ಬೈಟಿಗೆ ಏರೇರು ಪೂರ ಮರದ ಪರ ಪೂರ ಸೇರ್ದಾರ ಅಕಲಿನ ಪೂರ ಪೊಲೀಸ್ ಅರೆಸ್ಟ್ ಮಲ್ತುಕೊನೇರು ಕೊನೋದು ಬೇರೆ ಹತ್ತೂರು ಬಾಬರೇರು ಒರಿಯಾದ ಬೋಯರು ಇಡೀ ಹಾಕಲು ಮಾತ್ರ ಒಂದು ಸಮುದಾಯದ ಹಾಕಲು ಒಂಜಾದ ಬೋಯರು ಬೇರೆ ಬಿತ್ತು ಪಗೆ ಸಾಧ್ಯರ ಪತಿಯರು ಅದು ಬರ್ತನ ಬೇರೆ ಸರ್ಕಾರದ ಬೇರೆ ಬಂಡೇರಿ ಎಂಕ್ ಜೀವ ಬೆದರಿಕೆ ಉಂಟು ಮನೇನ ದಿವ್ಯರು ಹಾಕಲು ಹಾಕಲು ಮಾತ್ರ ಒಂಜಾದ್ರು ಯಾವ ಒರಿಯಾದ ಅದು ಬರ್ತನಾಗ ಬೇರೆ ಬಾರಿ ಆಲೋಚನೆ ಮಾಡ್ತು ಪುನಃ ಕೇಸ್ ನಡತೆಂದು ನಕಲಿನ ಪೂರ ಅರೆಸ್ಟ್ ಮಾಡ್ತು ಉಲಾಯ್ ಕುಲ್ಲಾದು ಅಕಲಿಗೆ ಬೋಡು ಓಡಪ್ಪನ ಕೆಲವು ಶಿಕ್ಷೆಲ್ಲ ಬರಲ್ಲ ಆಂಡು ಅಕಲ್ಡ ಪೂರ ತಪ್ಪು ಕಾಣಿಕೆಲ್ಲ ಪೂರ ಪಾಡೋದು ಲಾಸ್ಟ್ಗೆ ಅನಾಗ ಮೇರೆ ಇಂಚೇನ ಒಂದು ಮಣ್ಣಗೆ ಮೇರೆ ಒಂಜಿ ಕೂಡ ಬಬ್ಬುನ ದರ್ಶನ ಒಂದುಂಡಿಗೆ ನನ್ನ ದಾದ ಮಲ್ಪುನ ಆಲೋಚನೆ ಮಾಡ್ತಾನೆ ನನ್ನ ಬಾಬ್ರಾಯರು ಅವಳು ಪೋದು ಬಬ್ಬುನ ಬುದು ಹೇಳ್ತು ದರ್ಶನದ ಪಡ್ತು ತಲೆಗಂತ ಪಾಡ್ದು ಉಂಟಿದಕ್ಕೆ ಆ ಪಡ್ತುಗು ದೈವ ವೈದ್ಯ ಬಂಡ ಮಣ್ಣಾಗ ಈರು ಬತ್ತು ಉಂತಿನ ಉದ್ದೇಶದಾದ ಬಂದು ಎಂಗೆಲೆ ಗೊತ್ತಾಂಡು ಎನ್ನ ಮಾಯ ಗೋಚಾರಾಂಡು ಅಂಜನ ಬರ್ತುಡು ಈರ ಮೀಸದ ಕೊಡಿನ ಬಿತ್ತು ಮಲ್ತದು ಕೆಂಬರಾಲ್ದ ಮಣ್ಣುಡು ಈರು ಎಂಚೆಂಚ ಎನ್ನುದಾರ ಆ ಜಾಗೇನು ಅಗಲಗಲೆ ಕೊರ್ಫೋನ್ ಅಂಚಿನ ಗುದೇನು ಯಾವ ಮಲ್ಪವೆ ಆ ಮಣ್ಣ ತುರುಕಾದ ಹೆಂಗೆ ದಾದಂಡು ಒಂದು ಎನ್ನಿಗೆ ದೈವ ಅಂಜನ ಬರ್ತನು ಬೇರೆ ಮಂಡರಿಗೆ ಶುರುವಾದ ಮಾತ ಯಾನು ಎನ್ನಿಲಕ್ಕನೆ ಆದುಕೊಂಡು ಅಂಡ ಆ ಜಾಗ ಅಗಲಗಲೆ ಬರೋ ಕೊರಡು ಅಂಡ ಶುರುವಾದ ಪೇರ್ಲ ನೀರ್ಲ ಪತ್ತಿನ ನಂಬು ಅಂತ ಮಂಡರಿಗೆ ಆಡು ಅಂಚನ ಅದು ಸರ್ಕಾರದ ಆರ್ಡರ್ ಬತ್ತಿನ ಬೇಕಂದ್ರೆ ಮಾತ ಜಾಗನ ಪಡೆದು ಕೊರಿಯರು ಒಯ್ತಲಾಗ್ತಾರೆ ಬಂದಾಗ ಮುಡಿತ ಬಲ್ಲಿರ್ಲಾಗ್ತಾರೆ ಸಂಕಲ ಹೆಜ್ಜಾಡು ಐತು ಲತ್ತಗೊರ್ದು ಮಾತ ಒಂಜಂಜಿ ಜೋಬ್ರಬಟ್ಟಿ ಪಾಡ್ದು ಕುಲಿಯರು ಆ ಟೈಮುಡು ಆ ಪುಡ್ತುಡು 14 ಎಕರೆ ಜಾಗ ಸರ್ಕಾರದ ಜಾಗ DC ಮನ್ನ ಮಣ್ಣಿನ ಜಾಗನ ಪಟ್ಟೆ ಕೊರಿ ಮೂಲ ಶುರು ಆದ ಕಲ ನಿರ್ಮಾಣ ಮಲ್ತೇರು ಅದಕ್ಕೆ ಒಂಜಿ ದಡ್ಡಲ್ಲ ಮರಳಬೇಕು ಕುಂಟಲ್ಲ ಮರಳತ್ತನೆ ಐತ ಮುದ್ದೆಲ್ಲ ಒಂಜಿ ಕಲ ಬೈದ ಪಡ್ತರು ಸಂಕ್ರಾಂತಿ ಪೂಜೆ ಮಲ್ತಂತ ಹೆಂಗರು ಅಂಚಿನ ಮಲ್ತ ಬಣ್ಣಿಗೆ ಆನೆ ಕಡೆ ಮನ್ಲಕ್ಕನೆ ಸೋಮ ನಿಂದು ಬರ್ತಂಡು ಆ ಪಡ್ತುಡು ಎಂಕುಲು ಸಾವನ ಜತ್ತಿನ ಪಡ್ತುಡು ಸಾನ ನಿರ್ಮಾಣ ಅಂದ್ಕೊಂಡು ನೆತ್ತ ಕಲಾಕಾರಕದ ಬಗ್ಗೆ ಬಂದ್ಬಿಡು ಅಂಡ ಇನಿ ಈ ದೈವಸ್ಥಾನ ನೋಡಿದ್ರು ಏನು ಪ್ರಸಾದಕ್ಕೆ ಹೊಂತಾರ ಯಾನೋ ಇನ್ನು ಹೊಗದವಾದ ಪುಗಾರ ಬಲ್ಲಿಗೆ ಅವ್ನು ಬಕ್ಕೋರಿ ಬರೋಣ ಇನ್ನು ಕೆಲವು ಜನ ಬರ್ರೈತಾರೆ ಅವ್ರು ಬೈಜೇರಿ ಒಂಜಿ ಮುಲ್ಪರೆ ಕೈತಾಲ್ದ ಬಂಜು ಕಾಂಡ ಬಬ್ಬನ ಬಾರ್ನೆ ಒಂದು ಪುನಗ ಪಾರ್ವತಂತ ಬಕ್ಕ ಪಿರಿಯರೆ ಬಾರ್ನೆ ಒಂದುಂಡು ಪಾರ್ವತದ ಬಂಡೇರಿ ಎನ್ನ ಕೆಕ್ಕಿದ ಕನೆ ಮಣ್ಣು ಒಯ್ತುಕೊಡು ಬಂದೆ ಹೊರ್ತುಕೊಡು ಬಂಡೇರಿ ಬಬ್ಬಡ ಆತ್ ಬರ್ತನ ಬಬ್ಬಯಿನ ಮಣ್ಣು ಮಣ್ಣಾಗ ಅಪ್ಪಣ್ಣ ಎನ್ನ ಯಾನು ಬಾರ್ನೆ ಅದು ಯಾನು ಪಿರಿಯು ಅಂಚಿನ ಪೊರ್ತು ಅಪ್ಪಣ್ಣ ಉದೇನು ಜಿಮಾದಿನ ಮುಖಾಂತರ ಇಲ್ಲೇ ಬಂದಿರು ಇಜ್ಜಿ ಒಂಜಲಕ್ಕ ಅಡ್ಡ ಬಂದು ಬಂಜ ಲಕ್ಕಿನ ಜನ ಕರೆ ಬನ್ನಿ ಹೊರತು ಕುರಡೆ ಬಂದು ತೀರ್ಮಾನ ಜಾತ್ತಾರೆ ಅಂಚಿತ್ತಿನ ಬರ್ತರು ದಾದ ಮಲ್ತರು ಬಂದಾಗ ಇಡೀ ಊರ್ದಗಳ ಕವಿಟದಗಳ ಮಂಗಳಪುರ ಕೇನದ ಬೆಟ್ಟಿಗೆ ದಾದ ಮಲ್ಪುರ ಐಕ್ಯ ಮಕ್ಕಳು ತೀರ್ಮಾನ ಕೊರಿಯರು ನಮ್ಮ ಅಶ್ವಿನಾರಾಯಣ ಜಾಗದಾರನ ಆರ್ನ ಪಪ್ಪತ್ತಿರ ಬಾಲದೀತ ಹಲ್ವಾ ಆರು ಪಂಡ್ರೆ ನೆಕ್ಕೋದಿ ತೀರ್ಮಾನ ಕೊರಡೆ ಬಬ್ಬು ಇಜಿಂದ ನಮ್ಮ ಜಾಗ ಕಲಂಕ ಬರು ಬಂಡೇರು ಆ ಪಂಡಗ ಒಂಜಿ ತೀರ್ಮಾನ ಕೊರನು ಅವು ಯಾನು ಮೂಜಿರ ಗಂಧ ಕೊರಪೆ ಒಂಜಿರ ಗಂಧನ ಕೊನೋದೀರು ಇತ್ತನಕ್ಕೆ ಒಂದು ಮುಂಡೋಬಾಡು ರಡ್ಡೆ ಗಂಧ ನೀರು ಮಟ್ಟೆಯಲ್ಲಿ ಬತ್ತನಲ್ಲೇ ಜಿಮಾದಿ ಬರ್ಪೆ ಗಡುಕು ಆ ಪೊರ್ತರು ವಿಧಿ ವಿಧಾನದ ಆದ ಬಂದೇನು ಫನ್ಪೆ ಆಡ ಫನ್ಪಾವೇನು ಅವೇನು ತಯಾರು ಮಲ್ತಾಡ ಆಡು ಎಂದು ಬಂಡೇರು ಮೂರು ಬೈದಿನ ನೇಮದೂರ ಬೈದಿನಗಳು ಫನ್ಪೇರಿ ಅಕುಲು ಪೂರ ಆ ಪೊಂಜೆ ಆ ಜನ ತೀರ್ಬೋದು ಸಂಜೆ ಶೆಟ್ಟಿಗಾರ ಬಂದಾರೆ ತೀರ್ಬೋದಿನಾರೆ ಆರನ್ನು ಮಣ್ಣು ಬಾಡ್ರೆ ಮಾತ್ರ ವಾಕ್ಯಪ್ಪು ಮಾತ ಈ ಬೈದಿನಗಳು ಬಂಡೇರು ಈ ಪೊಂಜೆ ಮರಳು ಐದು ಕುಟುಂಬದಗಳು ಪೂರ ಕಂತದ ಕುಂಟು ಪೂರ ಕಂತದ ಕಾತೊಂದುಲ್ಲ ಮೋಲ್ ಬತ್ತು ಪಾರು ಬರ್ತದೆ ಮೂಲು ಅಂದು ಆತ ಬರ್ತದೆ ಎನ್ನ ಕೆಮಿಕಲ ಬೂರ್ನು ಫನ್ಪಿನ ವಿಷಯ ಐಕಿ ಯಾನು ಎಣ್ಣೆ ಒಂದು ಪನದ ಮಣ್ಣಗೆ ಒಂಜಿ ಕಲಂಕ ಬತ್ತನದ ಅನ್ನ ದೈವ ಮುಕ್ಕಾಲು ಮೂಜಿಗಳಿಗೆ ಮಾತ್ರ ಪುನದೆ ಇತ್ತೆ ಪನದು ನೇಮತಚ್ಚಿನ ಪಂದು ಆ ಜನ ಸೈತದ ಬೋಣಂದ ಅಂಡ ಅಪ್ಪ ನನ್ನ ಜಾಗಗಳ ಒಂಜಿ ಕಲಂಕ ಬತ್ತನ ಬಬ್ಬನ ಪುದಾರ್ಗಳ ಒಂಜಿ ಬತ್ತನ ಪಂಚಿನ ತೀರ್ಮಾನ ಆಗುತ್ತೆ ಹಿಂಗೆ ಅಂಜಿನ ಬರ್ತುಡು ಬಬ್ಬು ಗಂಧ ಕೊರಂಡೆ ತಿನ್ನಸ್ವಾಮಿ ಅನ್ಬಿನಾರು ಬಂಡೇರು ಮುದಿ ಸರಿ ಅಲಚನ ಮಲ್ಪ ಬಬ್ಬು ಅಲಚನ ಮಲ್ತನ ಯಾನು ಕೆಮ್ರಾಲ್ದ ಮಣ್ಣಗೆ ಬತ್ತು ನೂಲುಬಾಡಿ ಸಂಸಾರದ ಮುಖಾಂತರ ಬತ್ತು ಮೊಲ ಕೊನಿ ಬರುತ್ತೆ ಅಂದ ಯಾರು ಮಲ್ತೆ ಸುತ್ತ ಅಂದು ಮಂಡು ಆ ಬಂದು ಗಂಧ ಬಂದು ಬೋಡು ಪಕ್ಕ ಗಡುಕು ಬೋಡು ಅಪ್ಪಿನ ಸತ್ತುನು ಪೂರ ತಯಾರು ಮಲ್ತದ ದೀಂಡು
ಈ ಪೊಂಜು ಗಂಧ ಬದಂ ಪೋದು ಅಕುಲು ಪೂರ ಕುಂಟು ಕಾಣತದೆ ಅಲ್ಪ ಅಲ್ಪ ತಾರೆಡ ಮರಟ ಪೂರ ತಿಕ್ಕಾದಿತ್ತೇರು ಪೂಪುರ ಕಾಣ್ತದೆ ಸೆಮತಿಗೆ ಹೂ ಮಲ್ಲಿಗೆ ಹೋಗಂತದ್ದು ಪೂರ ಈ ಪೊಂಜು ಫೋನ್ಗೆ ಗಂಧ ಪಾಡ್ದು ಒಂತೆ ಪಡ್ತನಾಗ ಬೇರೆ ಕಣ್ಣು ಮುಚ್ಚಿ ನಾಳೆ ಅಡ್ಡ ಬಿಡ್ತಾನಾರು ಅಡೆಗೆ ಹರೆ ಕನ್ನಡ ತೂವರೆ ಅದನ್ನು ಎಪ್ಪರ ಬತ್ತನಾಗ ದಾದಾತನ ಬಂದಾಗ ಹಿಂಗೆ ದಾದಾನಿಗೆ ಯಾಕೆಂಡೇರಿಗೆ ಬಂತೀನಿ ಮನೆಯರ ದಾಲ ಆತಜೀರ ಇವ್ರು ಜೈದಿನ ಲಗಜೀರ ಐಕಂದು ಅದು ಜನಪುರ ಸೇರಿದೆ ಬಂದಿರಿ ಅವು ದಾಲಂಜಿ ವೈದಿನ ಇರೋ ತೂವರೆ ಬಂದಿರಿ ಅಲ್ತಿರ್ದ ಬಕ್ಕಾರು ಬದುಕಿದಿನಾರು ಸುಮಾರು ವರ್ಷ ಬದುಕಿನಾರು ಒಂದಿನ ಅಲ್ಪ ಪೋಂದಿಲ್ಲ ಆ ಪುಂಜು ಎತ್ತಿನ ಪುಲಾರಿ ಪಾತಿರೋದು പോലെ ಪಾತಿರಿಯಾನು ಎಂಚೊಲ್ಲರು ಸಂಜೆ ಅಂದಕ್ಕೆ ಹುಷಾರಿಲ್ಲ ಸೌಕಾದಿತ್ತಾರೆ ಅಲ್ತಿರ್ದ ಬಕ್ಕ ಇನ್ನೊಂದು ಬಂದಾಗ ಕೆಲವು ಈ ಜಾಗದ ಏರ್ಪುರ ಗಂಧ ಕೊರತೆಗಲ್ಲ ಮಸ್ತು ವಿಷಯ ನೀವು ಜೋಕುಲಾವದಿನಾಗಲ್ಲ ನಮ್ಮ ಅಧ್ಯಕ್ಷರೇ ಬರ್ತಾನೆ ಜೋಕುಲ ಅಧ್ಯಕ್ಷರೇ ಜೋಕುಲುತ್ತನು ಆನಲ್ಲರಿಗೆ ಪುಣ್ಣು ಬಾಲೆ ಉಂಡರಿಗೆ ಆರ್ನ ಬಿಡದಿಗೆ ಆಸೆ ಇರ್ತದೆ ಎಂಚು ನಮ್ಮ ಗಂಧ ಕೊಡ್ತಾನೆ ಈ ಜಾಗಡೆ ಬಂದು ಕೊಡ್ತೇನೆ ಅವೇ ರೀತಿಯ ಹೊಂಡು ಬಾಲೆಯನ್ನು ಹತ್ತಿರ ಎಷ್ಟೋ ಜನಕ್ಕೆ ಜೋಕುಲು ಮುರ ದಾಂತಿ ನಾವು ಗಿಡ ಬತ್ತೇರಿ ಅಲ್ತರ ಬಕ್ಕ ಕೊಂಚ ಮುಲ್ಪದಿನ ಮೇರನ ಸಂಬಂಧ ಮೇರನ ಪುಂಜೋನ ಸಂಬಂಧಾರು ಯಾ ಮುಲ್ಪ ಕಂಬೇರ್ಲಗೆ ದೀಪ ಬಾಡ್ರೆ ಬರೋದಿಲ್ಲ ದೀಪ ಬಾಡ್ನಾಗ ಬತ್ತೇರು ಕುಂಭಾಭಿಷೇಕ ದಿನ ಆತಂದು ಹಂಗೋನ ಬತ್ತೇರು 2 ಜನ ಪಂಜಿ ಹೋಗ್ನಾಗಲು ಬತ್ತಿನಾಗ ಯಾರು ಅಲ್ಪ ದೀಪ ಬಾಡ್ ಬಂದ ದಾದಮ್ಮಗೆ ಎಂಡೆ ಅಪ್ಪಣ್ಣ ದಾಲಂಜಿ ಕೈಮಿಕ್ಕೇರಿ ಬರ್ತೀನಿ ಬಂದೆ ಒಲ್ತು ಬತ್ತಿನಾಗಲು ಬಂದೆ ಹಿಂಗೆ ಮುಲ್ಪನೆ ಏನು ಕೆಲಸದಾಗಲು ಕೇಂದ್ರ ಏನಕ್ಕೆ ಕ್ರಮಪ್ಪ ಅಪ್ಪಣ್ಣ ಯಾನು ಲಾಯರ್ ಅಲ್ಲಿಗೆ ಬ್ಯೂಟಿ ಪಾರ್ಲರ್ ಬಂದೆ ನನ್ನ ಅಕ್ಕ ಅಜ್ಜರ ಹೊರತು ದಾದ ವಿಷಯಕ್ಕೆ ಎಂಗಳು ಕುಟ್ಲಾ ಹೋದು ಬರ್ತೀನಿ ಪರೀಕ್ಷೆ ಹೋದು ಬರ್ತೀನಿ ಮೂರು ಬಂಜಿನ ಹಾಲು ಬಂದೆ ತಿಂಗಳು ಬಂದೆ 2 ತಿಂಗಳು ಬಂದು 3 ತಿಂಗಳು ಮಲ್ಲೆ ಬಂಡೆ ಅರೆ ಬರ್ತಿ ಬಟ್ಟೆ ಬಂಡೇರು ಬಂದು 3 ತಿಂಗಳು ಅಂದ ಬಂಡೆ ದಾನ ಬಿಲ್ಕೇರು ರಡ್ಜಾಲ ಒಂಜೆ ಲೆಕ್ಕ ಅವು ಸ್ಕ್ಯಾನ್ ರಿಪೋರ್ಟ್ ದಾಲ ಇಡೀ ಬಾಲಿದೆ ಮೇಟಿಪುರ ಪಕ್ಕನೆ ಬೋರ್ದು ಅವೇನು ಆಪರೇಷನ್ ಮಾಡಿ ದೆಪ್ಪೋಡು ಬಂದಿಲ್ಲ ಡಾಕ್ಟ್ರ್ ಬಂದಿಲ್ಲ ಅಂದೆ ಆರು ಎನ್ನ ಕಂಡೆನ ದಂಡದ ರಾಜ ಉಡುಪುನಾರು ಅಂಜನ ಹೊರತು ಅರೆಗೆ ಭಾರಿ ದುಃಖ ಒಂದು ಬೇಜಾರ ಒಂದುಂಡು ಅದರ ಹೊರತು ದಾದಾಲ ಒಂದು ಮುಲ್ಪದಲ್ಲ ಪ್ರಾಚಿ ತಾಪನ ಅಂದ ಪ್ರಾಚಿ ದಾದ ಮಲ್ಪು ಎಂಕುಲು ಸಾಮಾನ್ಯ ನಿಗಲಕ್ಕೆ ನರಮಾನಿ ಅಡ ದೈವದ ಕಾರ್ನಿಕೋಡು ದೈವದಾಲ ಮಲ್ಪರದು ಮನುಷ್ಯ ಪೂರ ಪನ್ನ ಸತ್ಯ ಒಂದು ದೈವದ ಕಾರ್ನಿಕ ಒಂದು ವಿಶೇಷ ಆದ ಉಪ್ಪರೆ ಯಾವುದು ಮನೆ ಕೈ ಮುಗಿದು ಗಂಧ ಕೊರಪಣ್ಣ ಗಂಧನು ಕೊರಿಯೇನು ಗಂಧನು ಕೊರಿದು 1 ತಿಂಗಳು ಬುರ್ದು ನಿಕ್ಕಲು ಕೂಡ ನಿಗಲಿಗೆ ಅವೇ ವೈದ್ಯರ ನಡೆ ಪೋಲೆ ಅಡೇ ವೈದ್ಯರ ನಡೆಗೆ ಹೋದಾನಗ ಕುಡನಿಗೆ ಪುನರುಪಿ ಪರಿಚಯ ಮಲ್ಪೋಲೆ ದುಂಬ ಮಲ್ತಿನ ಈರ್ನ ಆ ಸ್ಕ್ಯಾನಿಂಗ್ದ ರಿಪೋರ್ಟು ಮುಂದೇನು ಸುಳ್ಳು ಮಲ್ತಂಡ ಸೈ ಎತ್ತಿ ಬಂಡೆ ಅದು ಒಂದು ಕೈ ಮಿಗ್ಗಿದ್ದು ಅಡ್ಡ ಬುಡ್ದು ಪೋಯ್ನೇರ್ದು ಬಕ್ಕ ಸುಮಾರು 1 ತಿಂಗಳು ಬಕ್ಕ 3 ತಿಂಗಳು ಅವಕಾಶ ತನ್ನಕಾರೆ ನಮ್ಮ ಈ ಸನ್ನಿಧಾನ ಕೊಡಿಯಡಿ ಪುರಾರ ಇತ್ತಂಡು ಆ ಬರ್ತುಡು 1 ತಿಂಗಳು ನನಗೆ ಏನು ಕುಳದೀಪ ಬಾಡ್ರೆ ಬಣ್ಣ ಬತ್ತಿರಾರು ಅವೇ 2 ಜನ ಕುಲು ತರಕಾರಿ ಪತ್ತ ಮೂರ ಬತ್ತಿನ ಕುಲು ಬತ್ತೀರಿ ಎಂಗಳು ಕುಡ್ಲ ಏರುಕೆಂಡೆ ನೀರುಕೆಂಡ ಎಂಕುಲ್ ಮನೆ ನಾನು ಬತ್ತುತ್ತದೆ ಎಂಗೆ 1 ತಿಂಗಳು ಕೂಡ ಎಂಗಳು ಪುನರುಪೇಡೆ ಪೋಯ ವೈದ್ಯ ನಡೆ ಭಾರಿ ಕುಸಿಡು ತೇಲ್ತಂದುಲ್ಲೇರು ದಾದ ವಿಷಯ ಯಾಕೆಂಡೆ ನಮ್ಮ ಗಂಡ ಈರು ಪನ್ಲೆಕ್ಕನ ಆಂಡು ರಿಪೋರ್ಟ್ ಕೂಡ ಸ್ಕ್ಯಾನ್ ಡಾಕ್ಟ್ರಿಗೆ ನಂಬರ್ ಆಯ್ತು ಅವ್ರು ಬಂದೇರು ಯಾನು ಮಲ್ದಿರ ಸ್ಕ್ಯಾನೇ ಪಂಡ ತಪ್ಪ ಅವು ಎಂಚ ಬದಲಾವಣೆ ಆಂಡು ಪಂಡು ಯಾ ಬಂದು ಈ ಜಾಗೆ ಪೋಯ ಆ ಜಾಗೆ ಪೋಯ ಅಂದಲ್ಲ ಪನೋಡ್ತೀನಿ ಕುಲು ತೊಯ್ಪಲ್ಲ ಆತಿ ಬದಲಾವಣೆ ಮಲ್ತ ಖಂಡಿತವಾಗಲ್ಲ ಬಬ್ಬು ಮಲ್ಪರ ಸಾಧ್ಯತೆ ಉಂಡು ಬಂದು ಅಜ್ಜಾಕುಲು ಪಂಡೇರು ಸಂಪೂರ್ಣ ಬದಲಾವಣೆ ಆಂಡು ಪಂದು ಜೇಲಕ್ಕ ಬಲಿತೇರು ದೇವಸ್ಥಾನ ಬತ್ತು ಅಂಚಿನ ಬರಕ್ಕೆ ಇಂಚಿನ ಬರಕ್ಕೆ ಪನಜಿ ಎಲ್ಲ ನೀನು ಕುಂಭಾಭಿಷೇಕ ಹಾಕೊಂಡು ಆಯ್ತ ಬಗ್ಗೆ ಬಬ್ಬುನ ಸನ್ನಿಧಾನೋಗು ನಿಕುಲು ಪಟ್ಟ ಬರಕೇನು ಪಾಡೊಂದು ಬಲ್ಲೆ ಎಂದು ಬಂಡೆ ಮಾಡ್ತೇರಾಗಲು ಬರ್ತದೆ ಅಂಚನೆ ಮಸ್ತು ಜನಕ್ಕೆ ಮನೆ ಇನ್ನು ಮಣಿಪಾಡು ಬತ್ತೇನೆ ಇನ್ನು ಬಜ್ಪಾಯ ಕರ್ಮಾರು ಇಂಚಿದಾಗ ಅಂದುಲ್ಲೇರು ಅಂಚನೆ ಅವನು ವೇನೂರ್ದಾಗುಲ್ಲ ಬತ್ತೇರು ವೇನೂರ್ದಾಗುಲ್ ಬತ್ತದು ಸಲ ಸಾನಿದ್ದೋಡು ಆ ವ್ಯಕ್ತಿಗೆ ಇಸ್ರೇಲ್ದ ಬದು ನಂತರ ಮರಳು ಮಂಡ ಬೆಚ್ಚಾಗೆ ಪೂರ ಮಾತಗಡೆಗೆ ಹಾಕಲು ಪೋದು ಅಡೆಗೆ ಇಡೆಗೆ ಪೋದು ಬತ್ತ ಲಾಸ್ಟಿಗೆ ಅನಾಗ ಈ ಜಾಗೆ ಬತ್ತೇರಿ ನಮ್ಮ ಅಲ್ಪ ಮೂಲ ಕುಂಭಾಭಿಷೇಕ ದಿನ ಅದು ನಾಲ್ಪ ಬಂಡಾರದ ಇಲ್ಲಾಡು ಹೆಂಗೆ ಮೆಗ್ಗನ್ ಅವು ಇಲ್ಲಾಡು ಮೀಟಿಂಗ್ ಒಂದುಂಡು ಮೀಟಿಂಗ್ ನಾಪಿನ ಹೊರತುಡು ಮೂಲು ಹೆಂಗೆ ಫೋನ್ ಬರ್ತದೆ ನೀರು ಎಂಕುಲು 2 ಗಂಟೆ ಬತ್ತೊಂದು ಮೂಲು ಸಾಲ ಒಂದು ಗಲಿಗೆ ಬರುವಾರ ಅಂದು ಮೂಲು ಕಾಣಿಸ್ನಾಗಲ್ಲ ಬೇಲೆ ಒಂದು ನಗರು ಮೇಸಿನಗಲು ಬೇಲೆ ಮಾತಂದುಲ್ಲೇರು ಅಂಚೆ ಹೆಂಗೆ ಕೂಡ ಹಾಕಲು ಮಾಡ್ತೀರಿ ಬತ್ತ ಇಡೆಗೆ ಸನ್ನಿಧಾನವು ಬತ್ತ ಬೆಟ್ಟಿಗೆ ಪಂಡೇರು ವಿಷಯ ಕೆಲವು ವಿಷಯ ನಾನೇ ಪಂಡೆ ಕಲೆಗೆ ಪಂಡೆ ವಿಷಯ ಹಾಕಲು ಪಂಡೇರು ಇಂಚಿನ ಸಂಗತಿ ಪಂಡ ಲೆಕ್ಕ ಪೂರ ಪರಿಹಾರ ಮಲ್ಪುಂಡು ಗಾಲಿ ಬಬ್ಬು ಮಾತ್ರ ನಿಖಲು ಮಾತ್ರ ಜಾಗಕ್ಕೆಲ್ಲ ಪೋದು ಬರ್ತದೆ ಕಡೆ ಕಾಲಾಗ ಬಬ್ಬುನ ಕ್ಷೇತ್ರ ಸನ್ನಿಧಾನದ ಕೆಳಗೆ ಗೋಚಾರ ಬರ್ತಾನೆ ಇದೇ ಬರ್ತಾರೆ ನಿಖಲು ಒಂದು ಬಂಡೆ ಯಾರೊಂಚೂರು ಬೆದೆ ಈ ಬೇಲಿಡು ಬರೋ ಮಂಡೆ ಬೆಚ್ಚಿಡುತ್ತೇನೆ ಆಯ್ತು ಮಧ್ಯಾಹ್ನ ಮುಗ್ಲು ಬರ್ತಾರೆ ನಿಖಲು ಮನಸ್ಸು ಒಂಚೂರು ಒಂದಿಲ್ಲಾಗ್ತದೆ ಈಗಿನ ಪನ್ಪುಂದಲೇ ಗೊತ್ತಾಯ್ತು ಹೆಂಗೆ ಹಾಕುಲು ಪನ್ನೆ ವಿಷಯ ಬರೋ ಅಂದೇ ಬಂಡೇರು ಹಾಕಲು ಮಾತಗಡೆ ಕಾಡು ಇದರಿಕಲು ಮಾನಸಿಕತೆ ಮರೆದುಕೊರೊಂದುಲ್ಲಾರು ಬಂಡೆ ಅಂದು ಬಂಡೇರು ಹಾಕಲು ಅರೆ ಮಾನಸಿಕ ಹತ್ತು ಬಂಡೇನೆ ಅವಲೇ ಆತಿನ ಕತೆ ಇಸ್ರೇಲ್ ಆತಿನ ಕತೆ ಬೊಕ್ಕ ಊರ್ದು ಒಂಚೂರು ಕತೆಯಲ್ಲೇ ಉಂಡು ಆರ್ನ ನಮ್ಮ ಬೈದಿನ ಈಗ ಹಾರದನ ಶಕ್ತಿ ಮಂತ್ರಿ ದೇವತೆನ ಚೂರು ಅರೆಗೆ ಉಂಡು ಆ ತಪ್ಪು ಮಲ್ದಾರೆ ನಾರು ಬೋರ್ತಿನ ಕಾಸು ಪಾಡ್ತಿ ಆರ್ನ ಮುಖಾಂತರನೇ ಮಲ್ಪು ನಿಗುಲು ಆಂಡಲೊಂಜಿ ಚೂರು ಈಗ ಆಯ್ತಾ ಎತ್ತಲ ಉಂಡು ಒಂದು ಬಂಡೆ ಅಪ್ಪನ ಯಾನದಾಲ ಫಂಡ್ರೇಜ್ ಎಲ್ಲ ದೇವಡ ಬತ್ತು ಕೇಳಲೆ
ನಮ್ಮದಾಲ ಮೂಲ ಬಲಮೆ ಅಜ್ಜಿ ಮಂತ್ರ ಅಜ್ಜಿ ಬಗ್ಗೆ ದಾಲಜ್ಜಿ ಗಾಲಿ ವಿಷಯ ಗಾಲಿ ಬಂಡೆ ಬಂಡೆ 7 ದಿನ ಗಂಧ ಕೊರಪೆ ಬಂಡೆ ಅವಿಂದ ಅದನ್ನು ಪಡ್ಕೊಂಡಿರಿ ಆ ವೈದ್ಯರನ್ನ ಮರ್ದು ಉಂತಾಲೆ ಬಂಡೆ ಉಂದೆಲ್ಲ 7 ದಿನ ಕೊರಂಬಲೆ ಆ ಬಂಡೆ ಎಂಗುಲು ಕೈಕಾರ ಕಟಬಾರ್ದ ಬಂಡೇರು ಕೋನೆ ಬಾರ್ದ ಬಂಡೇರು ಅಪ್ಪಗಣ್ಣ ಯಾರಿಗೆ ಕಾಂಡೆ ಚಾದಲ್ಲ ಕೊರ್ರೆ ಬೋಪಿನ ಏರ್ಕೆಂಡೆ ಅಪ್ಪಡ್ತು ಬಂಡೇರು ಚಾ ಕೊರ್ರೆ ಬೋಪಿನ ಅಮ್ಮನ ಮಾತ್ರ 10 ಗಂಟೆ ಇರ್ದು ಬೇಕಾದ್ರೆ ಕೈಕಾರ ಕಟುವನ್ನು ಜವನರು ಒಟ್ಟುಗ ಅದು ಬಂಡೇರು ಅದಾಗ ಚಾ ಮಾತ್ರ ಕೊರ್ರೆ ಬೋಪಿನ ಬಕ್ಕ ಮಧ್ಯಾಹ್ನ ಮನಸ್ಸಜ್ಜಿ ರಾತ್ರಿದ ಮನಸ್ಸಜ್ಜಿ ಇತ್ತಿನೇನು ಪುರಾ ತರ್ತ ಬಾರ್ದೆ ಓಲ ಅಜ್ಜಿ ಬಂಡೇರು ಅಂಜನ ಬರ್ತು ಯಾವಣ್ಣೆ ಆ ಗಂಧನ ಕೊರದು ಮೂಜಿ ನಿಂತಲೈ ಹೆಂಗೆ ಕೊಂಚ ಫೋನ್ ಕರೆ ಬರ್ತು ನಿಡಗೆ ಮೂಲಿ ದೇವಸ್ಥಾನ ಬೇಲೆ ಮಾಡ್ತಾರೆ ರಾತ್ರಿ ಬರ್ತು ದಾದಗೆಂಡೆ ಕೈತ ಕಟ್ಟೊಂದು ಪುರ ಗಿಚ್ಚಾದನ್ರಿ ಆ ಜನ ಮೂಲ ಅಮ್ಮನ ಬಂದು ಎನ್ನ ಕೈತ ಕಟ್ಟೊಂದು ಗಿಚ್ಚಲೆ ಹೆಂಗೆ ಕೈ ಪುರ ಬಾತೊಂದುಂಡು ಹೆಂಗೆ ಏನು ಉಸಾರುಲ್ಲ ಅಮ್ಮ ಅಂತ ಹೊನೊಂದುಲ್ಲೇರು ಮೂಜಿ ತಿಂತಲೈ 7 ದಿನ ಕೊಡ್ತೇನೆ ಹೊಲಸು ಗಿಚ್ಚಾಜಿನಿ ಚಾಕು ಪಾರ್ತ ಕೊರಲೆ ಬಂತೆ ಗಂಧ ಚಾಕು ಪಾರ್ತ ಕೊಡ್ತೇರಿಗೆ ಮೂತಿ ತಿಂತಲೇ ಸರಿ ಅಂದು ಅವು ಕಟ್ಟೊಂದು ಪುರ ಜನರು ಬರ್ತಾರೆ ಕಟ್ಟೊಂದು ಗಿಚ್ಚೆ ಅಂಜನಾಕು ಸುತ್ತಾದ ಉಂದಿಯೇರು ಆಯ್ತು ದಾದ ಮಲ್ಪಿನ ಗೊತ್ತಾಗುತ್ತೆ ಮರಲು ಬತ್ತಿನ ಜನತೆ ಬಂದು ಅದೆಲ್ಲ ಬರ್ತುಡು ಜನಕ ನೆಲ ಬುರ ಒಚ್ಚುನು ಅಪ್ಪೆಗೊಂತೆ ಸಹಾಯ ಮಲ್ಪು ಆಂಡು ಅಲ್ತಿರ್ದು ಬಕ್ಕ ಮುಜ್ಜಿನ ಹಿಡಿದು ಬಕ್ಕ ಒಂದಿನ ಕೇಂಡಿಗೆ ಅಪ್ಪಡ ಯಾರು ಈತು ಪೂರ ಸರಿಯಾದ ಕಾರಣ ತಾನೆ ಮಸ್ತ್ ಕಡೆ ಕೆನಲೆ ತುಂಪೋಯಾರು ಕೆಲವು ಗೋಚಾರ ಉಂಟು ಕೆಲವು ಗೋಚಾರ ಅಂಡ ಇಂಚೆ ಯಾರು ಇದು ಸರಿಯಾದ ಕಾರಣ ತಾನೆ ನಪ್ಪಣ್ಣ ಎಂಗುಲು ಪಕ್ಷಿಗೆರೆ ಬಂದ್ಮೇಲೆ ಊರು ಕೊಂಚ ಪೋಯ ಅಲ್ಪ ಅಲ್ತ ಪೂಜೆ ಮುಕ್ಕಲ್ಲಿ ಕೊಡ್ತೀನಿ ಅಂಚಿನ ಗಂಧ ಅತ್ತಂದ ಬೇತನಿಗೆ ಮಂತ್ರವನ್ನೆಲ್ಲ ಹೋತುಜಿ ಬಂಡೇರು ಐಕ್ ಆ ವ್ಯಕ್ತಿ ಒಂದಿಗೆ ಆ ಜಾಗೆಗೆ ಅವರ ಫೋಡು ಬಂದು ಆ ಜಾಗೆ ಅವರ ನಂಗೆ ಫೋಡು ನಮ್ಮನೆಲ್ಲ ಕುಂಭಾಭಿಷೇಕ ಆಪಣಲ್ತ ಆ ಬಡ್ತು ನಮ್ಮಡೆ ಹೋದ ವರ್ಕ ಅಂತ ಬತ್ತುತ್ತೇರಾಗಲು ನೇಮದನೆ ಬತ್ತುತ್ತೇರು ಆ ವ್ಯಕ್ತಿ ಉಲ್ಪನೆ ಬತ್ತು ಕುಲ್ದುತ್ತುಂಡು ಯಾನು ಕೊಡಿಯೇರಿಡುವಂತೆ ಅರ್ಜೆಂಟ್ ಬಂದ ಹಿಂಗೆ ಅಂಚಿನಿ ಪೋರ ಟೈಮ್ ಜಾ ಬಿಡ್ತು ಪಾತ್ರೆನತ್ತಲ್ಲ ಅದು ನನಗೆ ಏನಾದ್ರು ಪಾರ್ಬತ್ತೇರಾಕುಲು ಅಂಚಿಂದ ತಂಗಡಿ ಫಲಿನಾಗ 2 ಗಡ್ಡೆ ಬೈದೇರು ಮತ್ತೆ ನಾ ಕುಲು ಯಾನೇ ಬಂದ ಕುಲು ಗುರುತು ಬರ್ತದೆ ಮತ್ತೆ ಪಾತೇರಿ ಅದು ದಾಂದ ವಿಷಯಕ್ಕೆ ಎಂದೆ ಉಸಾರದ ಬೈದಿನತ್ತೆ ಬಂದಿರು ಎಲ್ಲಿ ಬಂದು ಕುಲ್ದು ಬಂದೆ ಓ ಉಲ್ಪನೆ ಕಡಿ ಗೇಟ್ ತಲುಪನೆ ಕುಲ್ದೇರು ಅರ ಪುದರಿನಾಗೆ ಎಂಡೆ ಪುದರಿ ಚೇತನ ಬಂದು ಯಾರು ಬಕ್ಕ ಎನ್ನ ಪೂರ ಅಲ್ಪ ಒಂದು ಚೂರು ಪೂರ ಬೇರೆ ಮುಗಿತದ್ದು ಒಂದು ಚೂರು ಟೈಮ್ ಪುನಃ ಬತ್ತು ಪಾತೇರಿನಾಗೆ ಎನ್ನ ಪುದಾರ್ದಕ್ಕೆ ಎಂಡೆ ಪುದರಿ ಚೇತನ ಅಂದು ಬಂಡೇರು ಎಂಚವಳವರೆಗೆ ಎಂಡೆ ಮತ್ತು ಉಸಾರುಲ್ಲ ಬಂಡೇರು ನಾನು ಮುಲ್ತ ಗಂಧೋಡ್ದು ಬಕ್ಕ ಉಸರಾಯಿಗೆ ನೀರು ಕೊಡ್ತೀನಿ ಗಂಧಕ್ಕೆ ಐದು ಹತ್ರ ಯಾನು ಕೊಡ್ತೀನಿ ಗಂಧ ಎನ್ನ ಗಂಧ ಹತ್ತು ಈ ಕ್ಷೇತ್ರದ ಗಂಧ ಆತನಿಗೆ ನಾವು ಕಾಕುಲು ವಿಷಯ ಪೂರ ಬಂಡೇರು ಎಂಕುಲು ಪರಕದ ಬಬ್ಬುಡ ಕೇಳಿ ನಿಕ್ಲು ವಿಷಯದಾದಂತ ಬಬ್ಬುಡ ಕೇಂದು ಬಬ್ಬು ಏನ ಪಂಡ ಆ ಪರಕೆಂದು ಪಾಡ್ಲೆ ಯಾನು ಅವೇನು ಏನು ಫನ್ ಪೂಜೆ ಬಂಡೆ ಇರಿಕಲಿ ಈ ಜಾಗದ ಬಗ್ಗೆ ಅಕುಲು ಫನೊಂದುಲ್ಲೆ ನಾನು ಬಂದಾಗ ಈ ಕ್ಷೇತ್ರ ದಾದ ನಡತನ ಬಂದು ಮಸ್ತು ಜನಕ್ಕಲಾಗಿ ನೀವು ಒಲ್ತೊಲ್ತಾಕುಲು ಇದು ಮಣಿಫಾನದಾಕುಲು ಬರ್ಪೇರು ಬಜ್ಪೆ ಕರ್ಮಾರ್ದಾಕುಲು ಬರ್ಪೇರು ಒಂಜಿ ಗಂಧ ಕೊರ್ನಾಂಡು ಅಲ್ತರ ಬಗ್ಗೆ ಒಂಜಿ ಮುಲ್ಪೊಂಜಿ ಕೊನೆ ಕೈತಾಲ ಒಂಜಿ ಕತೆ ಮಾಡ್ಬೋದು ಅಂಡ ಒಂಜಿ ಕಲ್ವೇರನ ಪತ್ತರಾಜಿ ನಮ್ಮ ಮುಲ್ಪನೆ ಕಲ್ವೇರನ ಪತ್ತರಾಜಿ ಮಸ್ತು ಗಡ್ಡಕಲು ದೂರ ಪ್ರಯತ್ನ ಬರ್ತೇನೆ ಪೊಲೀಸ್ ತಗಲು ದಿಗಿ ಎರಲ ದಿಗಿ ಜಾಕಲು ಲಾಸ್ಟ್ಗೆ ನಾಗ ಕಡೆಕ ನಮ್ಮ ಹೊಸ ಕಾಡ್ತಾನೆ ಮುಲ್ಪನೆ ಕಡೆ ಕಾಲಕಲು ಬಬ್ಬುಡ ಬದು ದೂರ್ಗೋರಿ ನಮ್ಮ ಹತ್ತೂರು ಬಬ್ಬುನ ಅಲ್ಪ ಒಂಜಿ ಕಟ್ಟೆ ಉಂಡು ಐಕೆ ಏನು ಅನ್ಪೇರು ಕಟ್ಟೆಗೆ ಬ್ರಹ್ಮರ ಕಟ್ಟೆ ಬಂದ್ಪೇರು ಐಕೆ ಬ್ರಹ್ಮರ ಗೋಲಿ ಬ್ರಹ್ಮರ ಕಟ್ಟೆ ಬಂದ್ಪೇರು ಅಲ್ಪ ದರ್ಶನ ಒಂದು ಆ ಬ್ರಹ್ಮರ ಕಾಲಿ ಜೀರ್ಣೋದ್ಧಾರಣಗ ಅಂಜಿನ ಬರ್ತುದು ಉದ್ಧಾರಣ ಬರ್ತದೆ ದೇವರ ದೂರ್ಗೋರಿಯರು ಯಾರು ಹಾಕಲಿ ಬುಡುಪು ಇವನ್ ಮನೆ ತೀರ್ಮಾನ ಅವ್ರನಿಗೆ ಮಕ್ಕಳು ಐಟ್ಲದಾಲ ಸಿಗಿತಿಯರು ದಿನ ಆ ಇಲ್ಲ ಹತ್ರ ಈ ಇಲ್ಲ ಹತ್ರ ಲಕ್ಕವಂದೇ ಉಂಡು ಜನಕ್ಕಲ್ಲೂ ಒಬ್ಬೇನೆ ಅವನು ಲಾಸ್ಟಿಗೆ ನಾವು ಹರಿಪಾದ ಜಾರಂದೆ ನಡಿపోయారు ಅವು ತಗದು ನೇಮ ನಮ್ಮ ದುಂಬಾಪಿನಿ ಅಲ್ತ ಬಕ್ಕ ಆಪಿನಿ ಜಾರಂದೆ ನಡಿ ಬಂದ ಜಾರಂದೆ ಒಂಜಿ ತೀರ್ಮಾನ ಅವ್ರನಿಗೆ ರಾದ ಮಣ್ಣಗ ನಿಕುಲ ಕೆಮ್ರಾಲ್ನ ಮಣ್ಣಿಗೆ ಹತ್ತುರ ಕಾಡ್ದ ಮಣ್ಣಿಗೆ ನಿಕುಲು ಪೋಲೆ ಅವ ನಮಗಲು ಅವರು ನೇಮ ಕರಿತೀನಿ ಬಂಡೇರಿಗೆ ನೇಮ ಕರಿತೀನಿ ನಮ್ಮಲ್ಲ ಜಗಲು ಪತ್ತೆರನಲ್ಲಿ ಒಟ್ಟುಗ ಅಲ್ಪ ಒಂಜಿ ಕೊರಿನ ಹಾಕಲು ತೀರ್ಮಾನ 5 ಬಕ್ಕ ದಾದಂಬರ್ ಪುಂದು ಹಾಕಲು ಪನ್ಪೇರ ಅಲ್ಪ ಕಲುವನ ಐನಾತು ಬೇಗ ಪತ್ತರ ಯಾಲ್ನ ಬಬ್ಬುಲ ಅಲ್ಪ ಎಂಗುಲು ಒಡಂಬಡಿಕೆ ಆಪು ಆ ಬಂಡೆ ಬಂದ ಇಡೆ ಬತ್ತೆ ಫೋನ್ ಮಲ್ತೇರಿ ಫೋನ್ ಬಂದಾಗ ಯಾರು ಬಂಡ ಹೆಂಗೆ ಒರಿಯಕ್ಕೆ ಕೊಟ್ಟರೆ ಸಾಧ್ಯ ಇದೆ ಆ ಬಂದಾಗ ಎಲ್ಲ ವರ್ಕಾಡ್ತಾನದ ದೈವತ್ತೊಂದು ಮಾತಾಡ್ತೀನಿ ಅಕುಲು ಊರ ಕಮಿಟಿ ಅಕುಲ್ಲ ಬೋಡು ಅಂಚನೆ ಮಗುಲು ಪತ್ತೆಲ್ಲ ಬೋಡು ಬಂಡೆ ಅಪ್ಪ ನಿಂಗೆ ವಿನಿಯ ಬರ್ಪ ಬಂಡೇರಿ ಅಂಚೆ ಒರಿಯಗೋರಿ ಮಾತಾಡಿಲ್ಲ ಪನದು ಮಾತ ಬತ್ತೇರಾಗುಲು ಆ ಕಮಿಟಿ ತಗುಲ್ಲ ಬತ್ತೇರು ಒಂಜಿ 4-5 ಜನ ಬತ್ತೇರು ಬತ್ತು ತಗಲಿಗೆ ಒಂಜಿ ಬಣ್ಣಗ ತಾರೆ ಒಂಜಿ ಬಲ ಫಿಂಗರ್ ಎಲ್ಲ ಕಲ್ಲೆ ಬಂಡೆ ನಿಂಗೆ ಕಳುವೇನು ಬತ್ತೋಡಂದತ್ತ ಬಲೆ ಹೆಂಗಲ್ಲ ಮಾಜಿ ಇತ್ತೇರು ಅಂಚಿತನ ಬರ್ತುಡು ತಾರಾಯ ಕೊಣತ್ತೇರು ತಾರಾಯಿಲ ಒಂಜಿ ಪಿಂಗರಳ ಕನತೇರು ಪಿಂಗರಣ ಪೂರ ಮಾತ ಮಂಚಗುಲ ದೀಂಡು ತಾರಾಯಿನ ದೀದು ಮಂಚಾವಡು ದೀದು ಸುರುಟ್ಟಾಗಲೆ ಗಂಧ ಕೊಡ್ತಂಗಲ್ಲ ಗಂಧ ಕೊರಿಯೆ ಗಂಧ ಕೊಡ್ತು ಯಾನು ತಾರಾಯ ಎತ್ತು ಕೊರಿನ ಬೇಕು ಗುರಮಗುರು ತುಂತರ ಬಲ್ಲಿಂದ ಬಂಡೆ ಇದು ಕೋಪಿನೇ ಬಂಡೆ ಆವು ಬಂಡೆ ನಕಲು ಆ ಒಂದು ಮನದು ಆಗಲೇ ಕೊರ್ಪಿಡಗಲೆ ಬರ ಗಂಧ ಕೊರಿಯ ತಾರಾಯ ಒಬ್ಬನ ಮಂಚಾವಡು ದೀನೆ ಬಕ್ಕ ತಾರಾಯನ ಕೊಡ್ದು ಇನಿಯ ಇತ್ತೇನೆ ಬದಂಬೋದು ನಿಕ್ಕು ಮುದಿ ಸಾದಿ ಗೋಡ್ತಿಲ್ಲ ಹಾಕೊಂಡು ಮುಲ್ತ ಪುದಾರಂದೆ ಪುಲೆ ಆಯ್ನಾತು ಬೇಗ ಇದು ದಿನಾಂದು ಮನ್ಪೂಜೆ ಆಯ್ನ ದೈವವನ್ನು ದಿನ ಬಂತು ಗಳಿಗೆ ಬಂತು ಯಾನು ಪಂಡ ತಾರಿ ಅಂಚದ ಪುನಗ
ಆ ದೈವದ ಕಾರಣಕ್ಕೆ ಆಯ್ನಾದ್ದು ಬೇಗನೆ ಗೆಲೆಗೊಂಜಿ ಕಲ್ವನು 10 ನಂಜಿನ ಯೋಜನೆ ದೈವರಾಜ ಬಬ್ಬುಲ ಪರಿವಾರ ಶಕ್ತಿಯಲ್ಲಿ ಮಲ್ಪು ಬಂದೆ ಆ ಬಂದ ಕಡೆ ಗಂಧ ಗಮನ ಕೊರಿಯ ತಾರ ಅಂತ ಕೊರಿಯ ಮತ್ತೊಂದು ಸಿದ್ಧ ಪೋಯರ್ ಹಾಕಲು 10-50 ಜನ ವೈದ್ಯರೆಡೆಗೆ ಒಂಜಿ ತಾರಾಯ ಹತ್ರ ಮತ್ತೊಂದು ಪೋಯರ್ ಇತ್ತೆ ನಾಲ್ಕಲೆ ಬಂಡೆ ಹಾಕಿ 15 ದಿನ ಬೋತನು ಕೊಟ್ಟಾರ ಚಾಕುಡಿ ಬೇಲೆ ಬಲ್ತಂದುಲ್ಲ ಏನು 2 ವಾರ ಬೋತನು ಕೊಟ್ಟಾರ ಚಾಕುಡಿ ಬೇಲೆ ಬಲ್ತು ಪುನಃ 11 ಗಂಟೆಗೆ ಚಾಪಾರ್ದು ಬರಿ ನಂಜಿನ ಬಡ್ತು ಹೆಂಗೆ ಕೊಂಚ ಫೋನ್ ಬರ್ತಾನೆ ದಾದಾ ಸಂಗತಿ ಇಂಚೆಂಜ ಕೈತಲ್ದ ನಮ್ಮ ಹುಡುಗಿ ಒಂಜಿ ಸೈದಿ ದಾಯ ಬಂದಾಗ ಸಂಕ್ರಾಂತಿ ಸಂಗೀತ ಬರೋಂತಿನ ವ್ಯಕ್ತಿ ಹುಡುಗಿ ಗಂಧ ಪತಂಬೋತಿ ಅಪ್ಪೆ ಪರಮ ಭಕ್ತಿ ಯಾರು ತೈನಟ್ಟ ಮರನಾಜಿ ನೋಡಿ 1 ವರ್ಷ ಆತ ಯಾರು 1 ವರ್ಷ ಅಂದರು ಅದ ಮುಟ್ಟಲ ಆರು ದೈವದ ಸಾನ್ನಿಧ್ಯ ಬರ್ತಾರೆ ಪಟ್ಟವರಗೆ ಕೊರಂತಿನಾರು ಇಂಡಿಗಲ ಆರನ್ನ ಪುದಾಡು ಬರ್ಕೊಂಡು ಪಟ್ಟವರಗೆ ಒಂದಿನವನೇ ಗಂಬೆ ಖಾಲಿ ಬೇದ ಆದ ತೋಜುನು ವಿಷಯಕ್ಕೆ ಅನ್ನಗದಾದ ಬಂದಾಗ ಆಗ ನಮ್ಮ ದೈವಸ್ಥಾನಗಳ ತೋಜುನು ಇಂಚಿನ ಮಕ್ಕಳು ಸಿರಿಪೊಂಡ ದೈದಿನಂಚಿನ ಆಕುಲು ತೋಜು ಆಯ ಪಂಪಿನ ಒಂಜೆಗೆ ಅದಾದ ಸಿರಿಪೊಂಡ ಮಕ್ಕಳು ದೈತಿನ ಮಕ್ಕಳು ಕೊನ ಪೂಜಾರ ಮೂಲ ಪೂರ ಗುರ್ದಿ ತೆರೆದು ಬಿಡದಿ ಪಂಡಗೆ ಇರೇ ಪರ್ದು ಸ್ವಯಜ್ಜಿರೆಗೆ ದ್ಯಾಂದು ಪಂಡಗ ಓಂಡು ಸಿರಿಪೊಂಡ ನೇಮ ಆತಿನ ತಾಳ್ತಾ ಸುದ್ದಿ ಅಕ್ಕಳು ದೀತೇರು ಅಲ್ಲ ಸಾನದ ತೋಜುದಂಗೆ ಸಾನದ ಉಲಾಪಿದೆ ಪೋಂದುಲೇರು ಬಂದು 4 ಗಂಟೆ ಬರ್ತುಕು ಜೋರಿ ಸೀರೆ ಸಾನ ಮ್ಯಾಗೆ ಸೀರೆ ಸಾಯಿನ ಬರ್ತರು ಶ್ರೀನಿವಾಸ ಕೊನ್ನ ಉಲಾಯ ಪೊನ್ನಗೆ ಕಾಲ್ಯಾನ ಲಾಸ್ಟ್ ಕಾಲಮಲ್ಲಿ ಜಿಮಾದಿ ಕೈಟು ಉಂಡು ತೀರ್ಮಾನ ಅಕಲು ಬುಡ್ಪಾದ ಬರ ವೈದ್ಯರು ಎಂಕು ಸುಧಾಕ್ ಒಂದು ಬಾರ್ದವೇನು ಊರು ಕುಂಭಾಭಿಷೇಕ ಒಂದು ಬರ ಆನಗ ಅಜನ ಬರ್ತೋಡು ಇಂಚಿನ ಕೆಲವು ಕಲಾಕಾರ್ಣಿಕ ಇಂಚಿತ್ತಿನ ಮರಣ ಆಯ್ನ ಕೆಲವು ಘಟನೆ ಮರಣ ಇಂಚಿನ ಸಂಸಾರ ಅಜ್ಜನ ಸಂಸಾರದ ಅಕಲು ಬತ್ತ ಬಂಡೇರು ನಮ್ಮಡ ಬಡ ಎಂಗೆ ಕಂಡನೆ ಬಿಡಿದೀನಿ ಎಂಗೆಲ್ಲ ಕೊಂಚ ಪುಲಿಪುಂಟ ನಂಚಿನ ಒಂಜಿ ನುಲ್ಲಿ ವ್ಯಕ್ತಿನ ಕುಲುಲ್ಲೇರು ಅಪ್ಪ ಎಂಗೆಲ್ಲ ಏರೊಂದು ಗೊತ್ತು ಜನ ಬುಡದಿ ಏನ ಡೈವರ್ಸ್ ಮಲ್ಪನೆ ಮುಟ್ಟ ಏನ ಬುಡ್ಪೆಂಡೆ ಮುಟ್ಟ ಆತು ಆ ಒಂದುಂಡು ಒಂದು ಬಿಲ್ಪೆ ಮೂಲು ಆ ಒಂದು ಬಂಡೆ ಅಪ್ಪಂಡ ದೈವ ಸಾನ್ನಿಧ್ಯವ್ರಿಗೆ ಸಂಕ್ರಾಂತಿ ಬತ್ತಿ ಗಂಧ ಕೊರಪ ಬಂಡೆ ಒಂದು ಸಂಕ್ರಾಂತಿ ತುಂಬು ಒಂದಿನ ಬೈಡ ಬತ್ತೀರಿ ಗಂಧ ಕೊರಿಯೆ ಗಂಧ ಕೊರ್ದು ಆಯ್ನದು ಬೇಗ ನಿಕಲ ಸಂಸಾರ ನಿಕುಲುತ್ತೆ ಬುಡದಿ ಆಲಿಗೆ ಮೇಟು ತಲ ಬರೋದು ಮೇಟು ಬತ್ತದ ಹಾಲು ಮೇಟು ಬತ್ತಲಕ್ಕನೆ ಮಲ್ಪೋಲ ಹಾಲು ಮಲ್ತದು ಹಾಲು ಕಣ್ಣನೇ ಬಡಿಸಿ ಹಂಗೆ ಬುಡ್ದು ಬಾಪೆ ಬನ್ನಿ ಮನೆ ಮುಟ್ಟ ಉಂಡು ಇನ್ನು ದೂರದ ಕುಲು ಮಲ್ದಿನ ನಿಕಲ್ನ ವಿಷಯ ನಿಕಲು ಸಂಬಂಧ ಕಲವುಲ ಡೇ ನಿಕಲ್ನ ಒಡಂಬಡಿ ಇತ್ತಿನ ಕುಲೆ ಮಲ್ದಿನ ಜನ ವಿಚಾರ ಅಂದು ಬಂಡೆ ಆಯ್ತು ಬಕ್ಕ ಎಲ್ಲ ಆನ ಈ ಗಂಧ ಕೊರಪೆ ಆನು ಬಕ್ಕಲೆ ಮುರಿದು ಗಂಧ ಕೊರಿಯೆ ಆನಂದ ಸಂಕ್ರಾಂತಿ ಕಂಡನೆ ಬಿಡ ನಿಕಲು ಒಟ್ಟುಗ ಅದು ಬರ್ಪಾರು ಒಟ್ಟುಗ ಅದು ಬರೋ ಡೇಡಿಯಾಗಿ ತಿಂದು ಬಂಡೆ ಅಂಜಿನ ಮರನೇ ಸಂಕ್ರಾಂತಿ ಮಕ್ಕಳು ಮಾತಾ ಉಲ್ಲೇರು ಆಮದಾಗಲು ಉಪನಂಜನ ಪಡ್ತು ಮಕ್ಕಳು ಬತ್ತೇರು ಬತ್ತದು ಎಂಕುಲು ಕಂಡನೆ ಬಿಡಿದಿ ಹಾಕಲು ಒಟ್ಟುಗ ಅದು ಬತ್ತು ಅಡ್ಡ ಇವಾಗ ಅಡ್ಡ ಬುರಿಯರು ಬಕ್ಕ ಪಟ್ಟ ಬರಕ್ಕೆ 19 ನನದು ಆದ ಎಂಕುಲು ಪರಕ್ಕೆ ಕೊರಡು ಬಂಡೇರು ಎಂಕುಲು ಅಪ್ಪಂಡು ಇತ್ತದ ನಿಕುಲು ದಾಳ ಕೊರಚಿ ಎಲ್ಲ ನೇಮೋಸ ಅನಗ ನಿಕಲು ಹೋಗು ಕಸುಬೋವಲ್ ಪರ ನಿಕಲ ಜನಾಂಗದಗುಲು ಆಯ್ತಾ ರಡ್ಡು ಆ ಪೂತ ಕುರುವೇನ ಕಂತು ಕೊರಲೆ ನಿಕುಲು ಎಲ್ಲ ನೇಮಕಂದು ಒಪ್ಪಿಲ್ಲ ಎಂದು ಬಂಡೆ ಅಕಲು ಆ ಒಂದಾಗಲು ಪಣದು ಬೋತೇರು ಒಂದು ನಮ್ಮ ದೈವಸ್ಥಾನದ ಕೆಲವು ಕಾರಣಿಕಲು ಪುರ ಇದು ಪುರ ಪೂಜೆಲು ಬಂದಾಗ ಸಂಕ್ರಮಣದ ಪೂಜೆ ಸಂಕ್ರಮಣ ತತ್ತನ್ನಂಡ ಬಕ್ಕ ನಮ್ಮ ಚೌತಿ ಪರ್ವದ ಪೂಜೆ ಅಲ್ತಿದ್ದ ಬಕ್ಕ ಮುಲ್ಪ ನೇಮದಲ್ಲಿ ತುಲಾಭಾರ ಸೇವೆ ಸೋನಾ ತಿಂಗಳು ಕಂಬೆರ್ಲೆಗೆ ಪೂತ ಪೂಜೆ ದರ್ಶನ ಸೇವೆ ಒಂದು ಪೂರ ನಡಪುಂಡು ಬಕ್ಕ ಪರಕೆ ದೇವರನ ಪೂಜೆ ಎತ್ತನಂಡ ಅವೇನು ಬಾಕಿ ದಿನ ಸಂಕ್ರಮಣ ದಿನ 10ನೇ ಆಯ್ತು ಮಧ್ಯಾಹ್ನ ಅಂಕಲ್ ಬರ್ತೀನಿ 2 ದಿನ ತೂದು 6 ದಿನ ಬೇತ ಇತರ ಜನಕ್ಕೆಲ್ಲ ಪರಕೆ ದಲೆತ್ತನ ಅವರಂಗಲು ಮಲ್ತೊಂದು ಬಾಬಾ ಪ್ರೀತಿದ ಸೇವೆ ಅಸಾರದ ಸೇವೆ ಮೂಲು ಬಾಜಲ್ದ ಸೇವೆ ಬಣ್ಣ ಬಾಜಲ್ದಾರ ಗಂತಿ ಪೂಜೆ ಎಂಗಲು ಅಸಾರದ ಸೇವೆ ಅವು ಹಾನಿರು ತಿಂದು ಪಡ್ತಾ ಇದ್ದೀನಿ ಕಟ್ಟೆಂಗುಲು ಅವೇನೇ ಮಲ್ತೊಂದಲ್ಲ ಬಕ್ಕ ಮಗುಲು ಅಸಾರಗಂತ ಎಂಗುಲು ದಾಳ ಮೀನು ಓಲ ಸ್ವೀಕಾರ ಮಲ್ ಪೂಜೆ ಓಲ ದೀಪು ನಂಜಿನ ಕಟ್ಟಿಕರ ಮಜ್ಜಿ ಉದ್ದು ಹಿರಿಯಲಕ್ಕೂ ಮಲ್ತಿದ್ದಾರೆ ಪಾನಕ ಸೇವೆ ಮಾತ್ರ ಪಾನಕ ಮಲ್ದೀಪು ಮಾತ್ರ ಅವು ಸೇವೆ ನಮ್ಮ ಮುಲ್ಪ ಚೆಂದ ಮಾಡ್ತೀನಿ ಅಂಚೆ ಸೇವೆ ಭಾರಿ ಪೊರ್ಲುಡು ಈ ಕ್ಷೇತ್ರದ ಬಬ್ಬು ಸ್ವಾಮಿನ ಗಂಧದ ಕಾರಣಿಕ ಮೂಲು ನಡತಿನಂಚಿತ್ತಿನ ಒಂಜಾತ ಅಘಟಿತ ಘಟನೆಲು ಕ್ಷೇತ್ರದ ಒಂಜಿ ಮೂಲ ಪುರಾಪುಲು ನೆನು ಪೂರ ಭಾರಿ ಪೊರ್ಲುಡು ತೆರಿಪಾಯಿನಂಚಿತ್ತಿನ ಅಮೀನ್ರೇಗೆ ನಮ್ಮ ಕೃತಜ್ಞತೆದ ಸೊಲ್ಮೇಲಿನ ಸಂದೇಶ. ಮಾಮಲ್ಲ ಕಾರಣಿಕದ ಕೆಂಬ್ರಾಲು ಅತ್ತೂರುದ ಬಬ್ಬು ಸ್ವಾಮಿನ ತನಿಮನಿಗನ ಸತ್ಯ ಕಂಬೆರ್ಲೆನ ಐತೊಟ್ಟಿಗೆ ಜುಮಾದಿ ಬಂಟನ ಐತೊಟ್ಟಿಗೆ ರಾಹುಗಳಿಗೆ ಮೆರೆಪನಂಚೆತ್ತನ ಸಾನ್ನಿಧ್ಯ ಪಂಡಿನ ಅಲೈ ದೊಂಡೆಡಾವಡುಂದಂಡ ಅನುಗ್ರಹ ಕುರ್ಪನಂಚೆತ್ತಿನ ಬಬ್ಬು ಸ್ವಾಮಿನ ಕಾರ್ಣಿಕದ ಮಹಿಮೆದ ಕ್ಷೇತ್ರ ಮೂಲು ಈ ಪ್ರದೇಶಡು ಇತ್ತಿನಂಚೆತ್ತಿನ ಸರ್ವ ಜನಾಂಗದ ಕ್ಲಿನ್ಲ ಭಾರಿ ಪ್ರೀತಿಡು ಕಾಪುನಂಚಿತ್ತನ ಅನುಗ್ರಹ ಕೊರಪುನಂಚಿತ್ತನ ಶಕ್ತಿ ಈ ಕ್ಷೇತ್ರದ ಮಹಿಮೆನ ಪೂರ ನಮ್ಮ ತೆರಿಯೊಂಡ ಭಾರಿ ಪೊರ್ಲುದ ಸಾನ್ನಿಧ್ಯ ನಂಗೆ ಒಂಜಿ ಮರ್ಗೆಲ್ಡ್ ತಾನು ಭಯಭಕ್ತಿಡು ಕೊರನಂಚಿತ್ತನ ಚಪ್ಪರದೊಂಪ ದೈವದ ಸಾನ್ನಿಧ್ಯ ರಾಹುಗಳಿಗನ ಸಾನ್ನಿಧ್ಯ ಐತೊಟ್ಟಿಗೆ
ವಿಶೇಷವಾದ ಸರಕಾರದ ಅನುದಾನದ ನಿರ್ಮಾಣ ಆಯಿನಂಚೆತ್ತಿನ ಅಂಬೇಡ್ಕರ್ ಭವನ ಐದೊಟ್ಟಿಗೆ ಭಾರಿ ಪೊರ್ಲುದ ತೀರ್ಥದ ಉಗ್ಯಲು ಆತ ಮಾತ್ರ ತಂದೆ ಮೂಲು ನಂಗೆ ವಿಶೇಷವಾದ ನಮ್ಮ ಮಾತೆರ್ಲ ಕುದ್ಮುಲ್ ರಂಗರಾಯರ್ನ ನೆನಪು ಮಲ್ತಂದಂಡ ಹತ್ತೂರು ಕೆಂಬ್ರಾಳ್ಡು ನಮ್ಮ ನವನೆನೆ ಮಲ್ಪೊಡಾಯಿನಿ ದೀನದಲಿತರ್ನ ಒಂಜಿ ಅಭ್ಯುದಯಗ ವಿಶೇಷವಾದ ಭಂಗ ಬತ್ತಿನಾರು ಸರಕಾರದ ತಿಕ್ಕೊಡಾಯಿನಂಚತ್ತನ ಸವಲತ್ತೆ ತೊಟ್ಟಿಗೆ ಭೂಮಿ ಭಾಗ್ಯನು ಒದಗಾದ ಕೊರಿಯರೆ ಪುಣೆನಂಚತ್ತನ ವ್ಯಕ್ತಿ ತಂಡ ಹತ್ತೂರದ ಪಿಲಿ ಬಾಬುರಾಯರ್ ಆರ್ನ ಸ್ಮರಣೆ ನಿರಂತರ ಮಲ್ಪುನಂಚೆತ್ತನ ಕ್ಷೇತ್ರ ಬಬ್ಬು ಸ್ವಾಮಿನೊಂಜಿ ಸಾನ್ನಿಧ್ಯ ಪ್ರಪ್ರಥಮವಾದ ನಿರ್ಮಾಣ ಆವಡಂದಂಡ ಆರ್ನ ಸ್ಮರಣೆನ ಇನಿಕಲ ಮುಲ್ತ ಜನಕಲ್ ಮಲ್ಪುನಂಚೆತ್ತನ ಬಬ್ಬು ಸ್ವಾಮಿನ ಅನುಗ್ರಹದ ಕ್ಷೇತ್ರ ಇನಿತ ಈ ದೈವ ನಡೆ ಕಾರ್ಯಕ್ರಮಗೂ ನಿಖಲೆಗೆ ಮಾತೆರೆಗಲ ಬಬ್ಬು ಸ್ವಾಮಿನ ಅನುಗ್ರಹ ನಟ್ಟೊಂದು ಮುಗಿತಲದ ಚುಕ್ಕಿದೆ ಒಂದಲ್ಲೇ ಮಾತೆರೆಗಲ ಸ್ವಲ್ಪ ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಅಸ್ತ್ರ ಗ್ರೂಪ್,